ಮಾತೆ ಮಾತ್ರನಿಗೆ ಪ್ರೀತಿದ ನಮಸ್ಕಾರ. ಮೊದಲೇ ನಮಕ್ ದೈವಾರಾಧನೆ ಆದಕ್ಕೂ ನಾಗಾರಾಧನೆ ಆದಕ್ಕೂ ತುಳುನಾಡು ಬೊಕ್ಕಲ ಒಂಜಿ ಪ್ರಾಮುಖ್ಯತೆ ಪಡೆಯ ಆರಾಧನೆ ಒಂದು ಬಂದಾಗ ಸಿರಿ ಆರಾಧನೆ. ಸಿರಿಕಲ್ನ ಕಥೆಗಳನ್ನ ನಮ್ಮ ಮಸ್ತ್ ಕೇನೊಂದು ಬೈದ ಅಂಚುತ್ತಿನ ಒಂಜಿ ಸಾಮಾಜಿಕ ಕ್ರಾಂತಿ ಮಲ್ತಿನಂಚಿನ ಒಂಜಿ ದೊಡ್ಡ ಮಗಳು ಮಾಯಕಂದ ಶಕ್ತಿಯಾದ ಎಂಚ ಪರಿವರ್ತನೆ ಆನಿದ ಕಾಲಡು ಮಲ್ತೇರು ಬರ್ಕು ನಾವು ನಮ್ಮ ತೂವೊಂದು ಬೈದ ಇನಿಕನಾಗ ಮಸ್ತ್ ಕೋಡಿಡು ಆರ್ನ ಆರಾಧನೆ ನಮ್ಮ ತೂವೊಂದು ಬೈದ ಅಂಚಾದ ಪುನಗ ಸಿರಿ ಪಡ್ಪುನಂಚಿನ ಆ ಕಾರಣಿಕದ ಅಪ್ಪೆ ಸತ್ಯೋನ ಪೊರತ ಸಿರಿಯಾದ ಪುಗರ್ಮೆ ಪಡೆದು ಆನಿಕಾಲಡು ಆ ಮನ್ನಡು ಆಯಿನಂಚಿನ ಆ ಅನ್ಯಾಯದ ವಿರುದ್ಧವಾದ ಆ 6 ಲಕ್ಕದೊಂತದು ಅವಳು ಒಂಜಿ ಆ ಕಣ್ಣ ನೀರದ ಫಲವಾದ ಅವೇನು ಸುಡುಸು ಕಾರ್ಯ ಮಲ್ತದು ಅಲ್ತರ್ದು ಪಿದರ್ದು ಬತ್ತದು ಎಂಚಿನ ಆಯರು ಪಣಪುಣಂಚಿನ ವಿಚಾರ ನಮಗೆ ತೆರಿದೇ ಉಂಟು. 6 ಬತ್ತದ ಒಂಜಿನಿ ಆಣಿದ ಕಾಲಾಡು ಅನ್ನ ಮುತ್ತೇಸನ ಒಂಜಿ ಕಡಿದು ಬಾರ್ತನಂಚಿನ ಪಂಡ ಆ ಆಣಿದ ಕಾಲದ ಸುರುತ್ತ ಬಸ್ರೂರು ಕಾಂತು ಪಂಜರ್ನ ಆ ವಿಚ್ಛೇದನ ಆಯಿ ಬೊಕ್ಕ ಆ ವೃತ್ತಿ ಪೊಣ್ಣು ಮಗಲು ಒಂಜಿ ಧೈರ್ಯ ಸ್ಥೈರ್ಯಡು ಎಂಚ ಸಮಾಜನ ಎದುರಿಸಾದ ಒಂಜಿ ಕಾರಣೀಕ ಕಥೆಯಾದ ಒಂಜಿ ಮೆರೆದು ಬೈದಿನಂಚಿನ ಶಕ್ತಿ ಮಂಡಲ ತಪ್ಪವಾದ ಅಂಚಾದ ಪುನಗ ಅಪ್ಪೆ ಸಿರಿ 6 ಕೊಡ್ಸರಾಳ್ವೇರ್ನ ಒಂಜಿ ಜೀವನದ ಬದುಕಡಿ ಎಂಚ ಬತ್ತೇರು ಆ ಕೊಡ್ಸರಾಳ್ವೇರ್ನ ಅರಮನೆ ಓಲುಂಡು ಆ ಕೊಡ್ಸರಾಳ್ವೇರ್ ಸಂಬಂಧಪಟ್ಟಿನಂಚಿನ ಆ ಜಾಗೆದ ಅಲ್ಪ ಸಿರಿ ಬಜ್ಜಿನಂಚಿನ ಗುರುಹುಳುದಾದ ಪನ್ಪುನವು ನಮ್ಮ ಇತ್ತೆ ತೆರೆಯೊಂದು ಬರಕ ಆ ಶಂಕರ್ದ ವರ್ತನೆ ತೀರ್ಥ ಪನ್ಪುನಂಚಿನ ಒಂಜಿ ವ್ಯಾಖ್ಯಾನ ಉಂಟು. ನಮ್ಮ ಇತ್ತೆ ಉಪ್ಪುನಂಚಿನ ಒಂಜಿ ಜಾಗೆ ಹೋಗುವಂದು ಬಂದಾಗ ಕೊಡ್ಸರಾಳ್ವೇರ್ನ ಅರಮನೆ ಇತ್ತಿನಂಚಿನ ಜಾಗೆ ಅಪ್ಪೆ ಸಿರಿ ಆ ರಡ್ಡನೆ ಮದಿಮೆಯಾದ ಆ ಜೀವನ ಗೈದಿನಂಚಿನ ಆ ಜಾಗ ಮಂಡಲ ತಪ್ಪ ಒಂದು ಸಿರಿ ಪಾರ್ದನಡು ಉಲ್ಲೆಕೊಪ್ಪುನಂಚಿನ ಕೊಟ್ರಪಾಡಿ ಗುತ್ತದ ಕೊಡ್ಸರಾಳ್ವೇರು ಆನಿದ ಕಾಲಡು ಬಾಳು ಬದುಕಿದಿನಂಚಿನ ಆ ಮಣ್ಣಿಗೆ ನಮ್ಮ ಪೋವಂದಿಲ್ಲ ಆ ಐತ ಒಂಜಿ ಆ ವಂಶಸ್ಥರ್ಲ ಅಂದು ಅಕ್ಕಳ ನಮ್ಮ ಪಾತ್ರೆ ಕತ್ತ ಮಲ್ತೊಂದು ಸಿರಿನ ಒಂಜಿ ಬೈದಿನಂಚಿನ ಕುರುಹುದಾದೊಂಡು 6 ಗಲಸುಂದಿತ್ತಿನ ಮಸ್ತ್ ಅವ್ರ ವಿಚಾರ ನಮಕ್ ತಿಕ್ಕುನು ಅವೇನು ತೂವೊಂದು ಬರ್ಕ ಕೆರಿಯೊಂದು ಬರ್ಕ. ನಮ್ಮ ಭಾರತದ ಪರಂಪರೆಯಲ್ಲಿ ಮಸ್ತ್ ಶಿಲಾಶಾಸನ ತೂವೊಂದು ಬೈದ ಅಂಚಾದ ಪುನಗ ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅನೇಕ ಕೋಟ್ಲ ಶಿಲಾಶಾಸನ ಉಂಟು. ಅಂಚಾದ ಪುನಗ ಈ ಮಣ್ಣಿಡ್ಲ ಒಂಜಿ ಶಿಲಾಶಾಸನದ ನಮಕ್ ಉಲ್ಲೇಖಲು ಮೂರು ಗುರುಹುಲು ತುಯ್ಯಾರದು ಆ ಕೊಡ್ಸರಾಳ್ವೇರ್ನ ವಂಶಸ್ಥರೇನಂಚಿನ ಶ್ರೀಯುತ ಕೊಟ್ರಪಾಡಿ ಸುಖಾನಂದ ಶೆಟ್ಟಿ ಹಿರಿಯರು ಬಲೆ ನಮ್ಮ ಅರಡನೇಕೇನೊಂದು ಬರ್ಕ ಗೌರವಾನ್ವಿತ. ಈ ಶಿಲಾಶಾಸನ ಪನ್ಪುನವು ನಮ್ಮ ಭಾರತದ ಐತಿಹ್ಯದ ಒಂಜಿ ಅನೇಕ ಪಾರಂಪರೆಯನ್ನು ತೊಚ್ಕೊಂಡು ಬೈದಿನಂಚಿನ ಆ ಶಾಸನದ ತುಲೆ ಅಂಚಾದ ಪುನಗ ಈ ಮಣ್ಣಡ್ಲ ಶಿಲಾಶಾಸನ ಒಂಜಿ ಕೊಡ್ಸರಾಳ್ವೇರ್ನ ವಂಶಸ್ಥರ 6ನ ಜಾಗಡ್ ನಮ್ಮ ತೂವೊಂದು ಬೈದ ಅಂಚಾದ ಪುನಗ ಈ ಶಿಲಾಶಾಸನ ನಮ್ಮ ತೂವೊಂದಿಲ್ಲ ವೀಕ್ಷಕರೇ ಪೂರ ಮೂಲ ಶಿಲಾಶಾಸನ ತೂವೊಂದಿಲ್ಲ ಅಂಚಾದ ಪುನಃ ಐತ ಬಗೆಟ್ ಇರೇ ಗೊತ್ತುಪುನಂಚಿನ ಮಾಹಿತಿ ನೀರ್ಬಣ. ಇನ್ನು ನಮ್ಮ ತುಳುನಾಡು ಒಂಜಿ ಚರಿತ್ರೆಯನ್ನು ನಮ್ಮ ತಿರೋಡು ಪ್ರಧಾನವಾದ ನಮ್ಮ ಶಿಲಾಶಾಸನ ಅಂತೆಯೇ ಈ ಶಿಲಾಶಾಸನ ಸರಿ ಸುಮಾರು 200 ವರ್ಷದ್ದು ದುಂಬು ಉಪ್ಪು ಬಂತನೇ ಎಂಕಲ ಪೂರ್ವಜರನ್ನ ಮಾಹಿತಿ ಪ್ರಕಾರ ಎಂಕಲಿಗೆ ಗೊತ್ತು 200 ವರ್ಷ ಈ ಕೊಡ್ಸಲಾರ್ವನ ಆಳ್ವಿಕೆ ಬೊಕ್ಕ ಈ ತುಳುನಾಡು ಆ ಪರಂಪರೆ ಇತ್ತಿಂದ 4 ವರ್ಷ ಆ ಆಂಡ ಈ ಶಿಲಾಶಾಸನ ಏನ ಮಾಡ್ತಾರೆ ಒಂದು ಸೂರ್ಯ ಒಂದು ಚಂದ್ರೆ ಒಂದು ಶಿವಲಿಂಗ ಬೊಕ್ಕ ಸಾನತಿಗೆ ಒಂದು ನಮ್ಮ ತುಳುನಾಡಿಗೆ ಸಂಬಂಧಪಟ್ಟನೇ ಶಿಲಾಶಾಸನ. ಈ ಕೊಡ್ಸಲಾರ್ವಿನ ಕಾಲದ ಶಿಲಾಶಾಸನ ಪಂಪಿನ ಎಂಕಲ್ನ ಹಿರಿಯರ್ನಗಳು ಪಂಪಿನ ಕೇಂದ್ರ ಅಂಚನೆ ಎಂಕಲು ಕೆಲವು ಕಡಿಟ್ಟು ಒಂದಿನ ವಿಮರ್ಶೆ ಮಲ್ಪರೆ ಪೂರ ಪ್ರಯತ್ನ ಬತ್ತ ಆಂಡಲ ಐತ ಲಿಪಿ ಒಯ್ತು ಉಂಡು ಗೊತ್ತಿಜ್ಜಿ ಮುಟ್ಟೊಲಿ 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 ಶಾಸನ ಒಯ್ತು ಲಿಪಿ ಉಂಡು ಎಂಕಲಿ ಗೊತ್ತಿಜ್ಜಿ ಅಂಡ ಪ್ರಯತ್ನ ಬತ್ತ ಅವು ಆಜಿ ಆಯ್ತು ಎಂಕುಲು ಮೂಲನಾಡೊಂದು ಪೋಯಿನ ದಾದ ಉಪ್ಪು ಕುತೂಹಲಡು ಹೆಚ್ಚಿನ ಕಂಡ ಈ ಅನುಭವಿನ ಕಂಡ ಕೆನ್ನಗ ಒಂದು ಶಿಲಾಶಾಸನ ಬೊಕ್ಕದುಲೆ ಇದು ಶಿಲಾಶಾಸನ ಅನ್ನೊಂದು ಬಂದ್ರೆ ಈ ಸೂರ್ಯಚಂದ್ರಿ ಈ ದೇವಿಯರ್ನ ನೆಕ್ಕ ಮಾತ್ರ ಹೋಗ್ಬೋದು ಕೆಲವೇ ಗೋಗಲ್ಲು ಅವುಗಲ್ಲು ಉಂಡುಗಲ್ಲು ಬಂದ್ರೆ ನಂಗೆ ನಾವು ಬರ್ತದೆ ಇದು ಶಿಲಾಶಾಸನ. ಇದು ಯಜಮಾನ್ರೆ ಸೂರ್ಯ ಚಂದ್ರಿ ಸೂರ್ಯ ಶಿವಲಿಂಗ ಸಾನದಿಗೆ ನಂದಿ ಈಶ್ವರನ ವಾಹನ ನಿರ್ದಿತ್ತು ದಾದನ ಲಿಪಿತ ಮುಖ್ಯನ ವಿವರಣೆ ಇತ್ತೊಪ್ಪು ನಮಗೆ ನಂಗೆ ಇತ್ತುಂಡವೇನು ನಮ್ಮ ಇತ್ತೆ ಚರಿತ್ರಗಾರರು ಆತು ಇದು ಜನ ಉಲ್ಲಿ ರಗಣ ಬರ್ತಾರೆ ಮಲ್ಪೊಲಿ ಎಂಕುಲು ಕೆನಡ ಮಾಹಿತಿಗೆ ಅಲ್ಲ ಒಂದು 2 ಜನ ಲೆದೊಂದು ಬೈದ ಬುಧರ್ ಬಂದು ಜನ ಲೆದೊಂದು ಬಂದಾಗ ನಿಕಲ್ ನೈಟ್ ಬರವಣಿಗೆ ಮಲ್ಬರೆ ಆಗಿ ಈ ನಾಯ್ಕ ಪೂರ ಈ ನೈ ಶಾಯಿ ಪಾಡ್ದು ಪೂರ ಇಂಥ ಪತ್ತ ಇಪ್ಪತ್ತು ಪೂರ ಕನ್ನ ತಂತ್ರಜ್ಞಾನ ಕೂಡ ಮಲ್ಬರೆ ಆಗಿ ಒಂದು ಕೊಡ್ಸಲ ಆಳ್ವಿಕೆದ ಟೈಮ್ದಲ್ಲಿ ಶಿಲಾಶಾಸನ ದಾಳ 2 ಪಾತ್ರೆಣಿ
ಉದೇನೆ ದಯಪಂಡ ಎನ್ನ ತೋಟ ನಾನು ಉಂಟು ಒಂದು ಪೂರ ದುಂಬು ಈ ಇಲ್ಲದ ಅಡಿ ಆದುಪ್ಪು ಎಂಕುಲು ಇದನ್ನ ಇದ ಮುಟ್ಟ ಒಂಜಿ ಒಂದು ರಕ್ಷಣೆ ಮಾಡ್ತು ದೀತ ಎಂಕು ಇನ್ನ ಬೈದಂಡ ಇದು ಪೂರ ಆಣಿದ ಕಾಲ ಹಿಡಿದು ಕೊಡ್ಸಾಡಾಳ್ವೇರ್ನ ಭೂಮಿ ಪೂರ ಕೊಡ್ಸಲಾಳ್ವೇರ್ನೇ ಭೂಮಿ ಆ ಈ ನಿಸರ್ಗದ ನಡುಟು ಉಪ್ಪುನಂಚಿನ ಈ ಶಿಲಾಸಾಸ ರಕ್ಷಣೆ ಮಾಡಿದೆ ಅಂಚೆ ಆಚೆ ಮೇರೆ ಹಿರಿಯರಿಗೂ ನಮ್ಮ ಮೆಚ್ಚೋಡೆ ಬಾರಿ ಇದೊಂದು ಸಾಹಸ ಮಲ್ತದ ರಕ್ಷಣೆ ಮಲ್ತದಾರ ನಮ್ಮ ಪೂರ್ಯರನ ಹಿರಿಯರನ ಒಂಜಿ ಗೌರವ ಮಾಜಾಂದಿಲ್ಲ ತುಂಬದ ಜನರೇಷನ್ ಉಪ್ಪಾಡು ಉಪ್ಪಾಡು ನಮ್ಮ ಪುರ ಶಾಶ್ವತ ಮೆಚ್ಚೋಡಿ ಮೆಚ್ಚೋಡಿ ಎಂಕುಲು ಏನ ಬಂಡ ಎಂಕುಲು ಕೊಡಸಲಲ್ವೇರ್ನ ಬಂಡ ಎಂಕುಲು ಒಂಜಿ ಪರಂಪರೆ ಬೈದ ಬಂಡ ಎಂಕುಲು ಆರ್ನ ಮಿತ್ತು ಗೌರವ ಆತೆ ವಿಚಾರ ಬುಕ್ಕದಲ್ಲ ನಿಕ್ಕೊಂಜಿ ನಮ ಪನ್ಪುಣಿತ ಎನ್ಮನ್ನೂದು ವರ್ಷದ ಇತಿಹಾಸ ಐದು ತುಂಬುಲ ಉಪ್ಪೆರ ಉಪ್ಪು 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 ಆ ದುಮ್ಮುದ ಕಾಲಘಟ್ಟಡಿ ಎಂಚಪ್ಪ ಅಂದ ಬಂದಾಗ ಆ ಬಾಜಿಯಲಿಗೆ ನೀರು ತೋಟಲಿಗೆ ನೀರು ಕೈಕಂಜಿಲಿಗೆ ನೀರಿಗೆ ಅದಕ್ಕೆ ಪೂರಕ್ಕೆಲ್ಲ ಇತ್ತದ ಕಾಲಘಟ್ಟದ ಆಧುನಿಕ ಜಗತ್ತದ ಒಂಜೊಂಜಿ ಗುವೆಲು ಬೋರ್ವೆಲ್ ತೋಡನಂಚಿನ ನಮ್ಮ ಪ್ರಕ್ರಿಯೆಯನ್ನು ತೂವೊಂದು ಬರ್ಪ ಆನಿದ ಕಾಲಡ್ ಬೊಂಡದ ನೀರ್ದ ಲಕ್ಕಂತಿನ ಆ ಎತ್ತಿನಾತು ಮುಗಿಯಂದಿನಂಚಿನ ಆ ಗುವೇಲು ಉಗ್ಗೇಲ್ದಾದ ಮನ್ಪತ್ತಲೆ ಬಲೆ ನಮ್ಮ ಕುಟ್ರಪಾಡಿ ಗುತ್ತದ ಸುಖಾನಂದ ಶೆಟ್ಟಡ ಹಿರಿಯರಡ ಈ ಉಗ್ಗೇಲ್ದ ಬಗೆಟ್ ಕೇಳೊಂದು ಬರ್ಕ ಹಿರಿಯರ ನಮಗ ತೂನಗನೆ ಈ ಪ್ರಕೃತಿದ ನಡುಟು ಉಂಡು ಮಾತ ಮರ್ಗಿಲ್ದ ನಮ್ಮ ವೃತ್ತಾಕಾರಡ ನಮ್ಮ ಮೂಲೊಂಜಿ ಚೌಕಾಕಾರಡ ಉಂಡು ಅಂದು ಏರು ಸೃಷ್ಟಿ ಮಲ್ತೇರು ಬೊಕ್ಕ ನೆತ್ತ ಹಿನ್ನೆಲೆದಾದ ಐತಿಹ್ಯದಾದ ನೆತ್ತ ಬಗ್ಗೆ ಒಂಚೂರು ಪನೋಡಿ ಒಂದು ತುಂಬುದ ಕಾಲೋಡು ಕೊಸಲಲ್ವೇರ್ನ ಕಾಲೋಡು ಬೊಕ್ಕ ಈ ಸಿರಿ ಮೂಲು ಜೀವನ ಮಲ್ಪುನಾಗ ಆ ಕಾಲೋಡು ಈ ಅರಮನೆದ ಜಾಗ ಉಂಡು ಒಂದು ಗೂವೆಲಾದ ಉಪ್ಪು ಅದು ಗೂವೆಲೆ ಎಂಕುಲು ಹಿರಿಯರ ಬಂದಿರು ಒಂದು ಸಿರಿಗುವೆಲೆಂದೇ ಮೂಲ ಪ್ರಚಲಿತ ಸಿರಿಗುವೆಲೆಂದೇ ಏರ್ಲ ನೆಟೆ ಹಿರಿ ಎರಡಲ್ಲ ಕೇಂದ್ರ ಗೂವೆಲ ಬಂದ ಸಿರಿಗುವೆಲು ಬಂದು ಎಂಕಲ ಪೂರ್ವಜರ್ಲ ಸಿರಿಗುವೆಲೆಂದೇ ಬಂತು ಒಂದು ವಿಶೇಷತೆಗೆ ಏನು ದಾನ ಪಂಡನೆ ಒಂದು ನೆಟ್ಟು ನೀರು ಹಾಕಿ ನೀರು ಬೊಕ್ಕ ಭಾರಿ ಒಂದು ಬೊಂಡದ ನೀರ್ದಲಕ್ಕಂತ ನೀರು ತುಂಬುದ ಕಾಲೋಡು ಇತ್ತೆ ಎಂಕಲ್ನ ಪ್ರತಿ ಇಲ್ಲಡ್ಲ ಗೂವೆಲು ಇದೆ ಮೂರು ಕೊಟ್ರಪಾಡಿ ಗೊತ್ತು ಪ್ರತಿ ಇಲ್ಲದ ಕಡೆ ಇಲ್ಲ ಮುಂದೇ ಗೂವೆಲ್ದನೆ ನೀರು ನೆಕ್ಕು ಒಂಜಿ ಟೈಮ್ ಎನ್ನ ಹಿರಿಯರಿ ಅಜ್ಜಿ ಬಂದ್ಬಿನಾಗ ಎನ್ನ ಅಜ್ಜಿಯರಿ ಮೂಲು ನೀರು ಕತ್ರ ನೀರಿನ ಬೇಸಿಗೆಲ್ಲ ಟೈಮ್ ಲೈನ್ ಉಂಟು ಒಂದು ಪ್ರತಿ ಹಿರಿಯರಿಗೆಲ್ಲ ಪರ್ಯಾಯ ವ್ಯವಸ್ಥೆನೇ ಒಂದೇ ಗುವೆಲ್ ಅಂಚೆನೆ ಒಂದು ಎಂಕುಲು ಇದ ಮುಟ್ಟವೇನೆ ಅಂಚೆನೆ ಬಿಡ್ತದ ಆಲಾಯ್ಕೆ ಎಂಕುಲು ಮುಟ್ರೆ ಬೋದುಜ ಪ್ರತಿ ಹೋಗ್ಲು ಮಲ್ದಿ ಬೊಕ್ಕ ಎಂಕಲ ಮೂಲು ಸರಳ ತುಮ ಎಂಕಲ ಮೂಡು ಕೊಟ್ರ ಪಡಿ ಗೊತ್ತದ ಸರಳ ತುಮ ಮಾತಿದ ಜೀರ್ಣೋದ್ಧಾರನಗ ಜೀರ್ಣೋದ್ಧಾರ ತುಂಬು ಎಂಕುಲು ದೈವಜ್ಞರ ಅಷ್ಟಮಂಗಲ ಪ್ರಶ್ನೆ ಮೂದಿಂತ ನಡೆದ ಆ ಟೈಮ್ಡು ಅಷ್ಟಮಂಗಲೋಡು ಏನ ಬರ್ತಾನೆ ಮಂಡ ನಿಕುಲು ವಾಗುವೆಲ್ದ ನೀರ್ಲ ಜುಮಾದಿಗೆ ನಿಕಲಿಗೆ ಅಭಿಷೇಕ ಮಲ್ಪರತ್ತು ಏನಕ್ಕೆಲ್ಲ ಆಪುಜಿ ಖಾಲಿ ಈಗ ವೆಲ್ದ ನೀರ್ನೇ ನಿಕುಲು ಮಲ್ಪಡು ತೋಜದು ಅಂಡ ಕಾಲಕ್ರಮ ಎಂಕಲ್ಲ ದೂರ ಮೂರು ಜನಸಂಖ್ಯೆ ಎಂಕಲ್ಲ ಇಲ್ಲಡು ಮಲ್ಪುನ ಚಾರಕ್ಕೆ ಈ ಚಾಕರಿ ಮಲ್ಪುನಕಲ್ಲ ಪೂರ ಬಂಗ ಉಂಟು ಅಂಚಾದ ಈ ದೂರ ಪೂರ ಪತಾರು ಬಜರಿದೆ ನನ್ನ ಮಿತ್ತ ಕಾಲವು ಎಂಕುಲು ಉದೇನೆ ಆವರಣ ಮಲ್ತದೆ ಉದೇನೆ ಎಂಕುಲು ಮಲ್ಪ ಅಂದು ಪೂರ ಎಂಕಲ್ಲ ಕುಟುಂಬಿಕರನ್ನ ಪೂರ ಇತ್ತೆ ಉಂದಾದ ಇದೇ ಗುವೆಲ್ ಯೂಸ್ ಮಲ್ಪಡು ಅಂಚಾದ ಪುನಗ ದು ಆನಿದ ಕಾಲಡು ಸಿರಿ ಬತ್ತದ ಮೂರು ಗಳಸೊಂದಿತ್ತೆ ಗಳಸೊಂದಿತ್ತಿನ ಗುವೆಲು ಬಾರಿ ಪ್ರಚಲಿತ ಸಿರಿಗುವೆಲೆಂದೇ ಪ್ರಚಲಿತ ಇತ್ತೆಲ್ಲ ತೂಲೆ ಇರಿ ಏತ್ ನೀರು ಕ್ಲೀನ್ ಉಂಡುದಿಲ್ಲ ಈ ಪರಿಸರ ಬೇತೆ ಕೋಟಿದ ಆಂಡ ಈತ್ ಬಿಜಿಕ್ರೆ ಗಿಜಿಕ್ರೆ ಅವಲ ಬೂರ್ನಾಗ ಈತ್ ನೀರು ಶುದ್ಧ ಇತ್ತ ಖಂಡಿತ ಅವಳು ಒಂಜಿ ಪ್ರಶ್ನೆ ವಿಜ್ಞಾನ ತಿಕ್ಕಂದೆ ತುಲೆ ಇಂದು ಈತ ಇವತ್ತು ಅಡಿಟಿ ಏನು ಗೊತ್ತು ಈ ಕಲ್ಲು ತುಲೆ ಕಪ್ಪು ಕಲ್ಲತ್ತು ಅಲ್ಲಿ ಮರಮಲ್ಲ ಕಡಪ ಕಲ್ಲು ಇತ್ತೆ ಕಲ್ಲು ಪೂರ ಏತ ಒಂಜಿ ಏತ ಸೈಜ್ ಉಂಟು ಒಂದು ಏತ ಉದ್ದ ಉಂಟು ಒಂದು ಏತ ಅಡಿ ಉಂಟುಲ ಗೊತ್ತು ದೇಪಂಡ ಎಂಕುಲ ಅವೇನು ಮುಟ್ರಿನೇ ಹೋಗ್ಯ ಖಂಡಿತವಾದ ಈ ದೈವದ ನಮ್ಮ ಹಿರಿಯ ಕುಲ ಪಂಚಿನ ಆರಾಧನದ ಮೂಲ ಪತ್ತೊಂದು ಪೋಯಾರೆ ಬಲ್ಲಿ ದೇಪನ ಸಾರನಾಲಯದ ಮಹಾಶೇಷಗಳ ದೈವಾದೇವರನ ಆರಾಧನೆ ಆದಪ್ಪು ಸಿರಿ ಆರಾಧನೆ ಆದಪ್ಪು ನಾಗರ ದೇವರನ ಆರಾಧನೆ ಆದಪ್ಪು ಅವು ನಮ್ಮ ಏರೆಗಳ ವರ್ಣರೆ ಮನ್ಪರೆ ಆಪಜಿ ನಿತ್ಯದ ಕಾಲಘಟ್ಟ ನಮ್ಮ ಒಂಜಿ ಗುವೆಲನ್ನು ಉಗ್ಗೇಲನ್ನು ತೂಣಂದಾಂಡ ನೆಲ ಸಮ ಮತ್ತು ಐಕ್ ಮುಚ್ಚಿದ್ದು ಐಕ್ ವ್ಯವಸ್ಥೆ ಮಾಡೋದು ಜಾಗದ ವ್ಯವಸ್ಥೆ ಐಕ್ ಒಂಜಿ ವ್ಯವಸ್ಥೆ ಜಾಲಿಯಲ್ಲಿ ಆಪನು ಜಾಗ ತಿಕ್ಕುಜಿ ಬಂದು ಐಕ್ ಒಂಜಿ ಸ್ಲ್ಯಾಪ್ ಪಾಡ್ದ ಐಕ್ ಪಂಪು ಜಬಡಾದ ಐಕ್ ಒಂಜಿ ರಾಟೆ ಪಾಡ್ದ ಅಂಚಿನ ಪೂರ ಕಾಲಘಟ್ಟ ನಮ್ಮ ತೂವೊಂದು
ಇದು ಅಪ್ಪಗದ ಮರಗಿಲ್ ಮಕ್ಕಳು ನೀರು ಎಂಚ ಸಿರಿಕುಲು ಆ ಸಿರಿ ಎಂಚ ಗೆತ್ತೊಂದು ನಿರ್ನೊಂಜಿ ಹಿರಿಯರ್ ನಕಲ್ ಬರ್ತನೆ ದುಂಬುದ ಕಾಲುಡು ಎಂಚ ಬಂಡ ಅದು ಈ ಹೂವೆರದ ಆಕಾರದ ನೀರು ಬರ್ಲಿಕ್ಕೆ ರೌಂಡ್ ಉಜ್ಜಿ ಚೌಕೊಂಡು ಹೂವೆಲಿಗೆ ಲಾಟೆ ಅಜ್ಜಿ ಅದು ಕಂಬಜ್ಜಿ ನೀರಿನ ಖಾಲಿ ಕಲ್ಲುಂಡು ಅಡ್ಡಬಾರ್ದಿನ ಕಲ್ಲುಂಡು ಆ ಟೈಮ್ ಎಲ್ಲ ಎಂಕಲ್ಲ ಹಿರಿಯರು ಮನ್ಪಿನ ಕೊಡಿ ಏನೋ ಬಂಡ ಒಂದು ಇತ್ತೆ ಕೊಡಿ ಕೆಲವು ಕೊಡಿ ತಿಬ್ಬರುಡುಂಡು ಅಂಚೆನೆ ಪಣೆ ಅದುಪ್ಪು ಎನ್ನೋ ಅಭಿಪ್ರಾಯ ಬಟ್ ಆ ಟೈಮ್ ಈರ್ನ ಕೊಡಪನ ಪೂರ ಆವಿಷ್ಕಾರ ಬೈಜ್ಯದನ್ನ ನಮ್ಮ ಮಣ್ಣು ದನಿ ಕೆಲಸ ಅಲ್ಲೇ ಕೊಡು ಪಣೆ ಅದು ಪಣೆ ಪಣೆ ಕಿಂಜ ಪಣೆ ಬರ್ಬಿಡುತ್ತೆ ಮಣ್ಣು ಇಟ್ಟದೆಪ್ಪು ನಾವು ಸಾಧನವೇ ಇದು ನಾ ಮರಿಲಿದ್ದು ಲಿಫ್ಟ್ ಇಂಚ ಮಲ್ತು ಅಂಚ ಉಪ್ಪು ಎಂಕಲ್ಲ ಹಿರಿಯರು ಅಂಚ ಮನ ಅಂತೀರಿ ಎಕ್ಕದಲ್ಲ ಕೊಡಪನ ಜಬಿಟ್ರೆ ಇತ್ತೀಚೆ ಕಾಲಕ್ರಮ ಎಂಕಲ್ಲ ನೀರು ಬೋಡನ್ನ ಯೂಸ್ ಮಾಡ್ತಂತೀರಿ ಅಣ್ಣ ಎಂಕುಲು ಇದು ಮುಟ್ಟದ ಅಲ್ಲ ನೆಟ್ಟು ಲಾಟೆ ಮಾಡುದು ಅಂಚನ ಐದು ದುಂಬುಲ ಇಂಚೆನೆ ಯಥಾಸ್ಥಿತಿನೇ ಕಾಪಾಡ ದೇವರದ ಹಿಡಿದಾದ ಪ್ರಶ್ನೆ ಚಿಂತನದ ಬೇಕಾದ್ರೆ ಬತ್ತೆ ಒಂಜಿ ಆವರಣ ಮಲ್ಪೊಡೊಂದು ಕಾಲೇಜ್ ಆವರಣ ಮಲ್ತು ಕೊಡ್ತೀನಿ ಇಂಚೆನೆ ಒಂಜಿ ಚರಿತ್ರೆ ಒರಿಯಾಡು ಬಿಟ್ಟುಗಳ ಒರಿಯಾಡು ಎಂಕಲ್ಲ ಒಂಜಿ ಅದು ಯಾನೇ ಕೊಟ್ಟು ಕೊರಿ ಕೊರಿ ಮಲ್ತದ ಒಂಜಿ ಆವರಣ ಮಲ್ಪುನ ಚಿಂತನೆ ಉಳ್ಳೆ ಕ್ಲೀನ್ ಮಲ್ತೊಂದು 30 ವರ್ಷ ಅದೇ ಅವಾಗ ಏರ್ಲ ನೆಟ್ಟೆ ಅದೆಲ್ಲ ಇತ್ತೆ ಈ ರೀತಿ ಈರ್ನಂತೆ ಈ ನೆಟ್ಟು ಪೂರ 48 ಟೂರ್ಲ ಬರುವೇರು ನನ್ನ ಜನ ಅದೇ ಐತಿಹಾಸಿಕ ಏರ್ಲ ಬರು ಸುಯರತೆ ವೀಕ್ಷಕರೇ ಈ ಕೊಟ್ರಪಾಡಿಡು ಈ ಸಿರಿ ಗಲಸೊಂದಿತ್ತಿನಂಚಿನ ಆ ಉಗ್ಗೆಲು ಆರ ಹಿರಿಯರು ಪಂಡೇರು ನೆತ್ತ ಚರಿತ್ರೆ ಏರೆಗಳ ಗೊತ್ತಿಜ್ಜಿ ಏರ್ಲ ಬೈಜ್ಯರು ಎಂಕುಲು ಬೈದ ಖಂಡಿತವಾದ ಅಪ್ಪೆನ ಒಂಜಿ ಆ ಉಗ್ಗೆಲನು ಅರ್ನ ಐತಿಹ್ಯನು ತೋಡು ಪಂಪನ ಒಂಜಿ ಚರಿತ್ರೆಯನ್ನು ಪಟ್ಟು ನಂಚಿನ ಒಂಜಿ ಕಾರ್ಯಕ್ರಮಕ್ಕೆ ಮುಖೇನ ಎಂಕ್ಲಿಗೆ ಒಂಜಿ ಅವಕಾಶ ತೆಗೆದನು ಅಕಲ್ ನಚ್ಚ ಒಂಜಿ ಚಿತ್ತ ಆದುಪ್ಪು ಆ ಸತ್ಯೊಳೆನ ಅಂಚ ಆದುಪ್ಪುನಾಗ ಈ ಕಾರ್ಯಕ್ರಮನ ತೂದು ಈ ಉಗ್ಗೆಲನ್ನು ತುಯ್ಯಾರ ಅತನ ಸಿರಿಕ್ಲೆನ ಒಂಜಿ ಐತಿಹ್ಯನು ತುಯ್ಯಾರೆ ಆ ಶಾಸನನು ತುಯ್ಯಾರೆ ಆ ಪನ್ನೆತತ್ರನು ತುಯ್ಯಾರೆ ಐಕ್ಕೆ ಸಂಬಂಧಪಟ್ಟಿನ ಈ ಮನೆತನನು ತುಯ್ಯಾರ ಆಂಡ ನಿಕುಲು ಬರಡದೆ ತನ್ನ ಬಲೆ ಆಂಡ ಇಡೀ ಬತ್ತಿನ ಕೂಡಲೇ ನೆಕ್ಕ ಈ ನೆತ್ತ ದೈವ ದೇವೇರ್ನ ಸಾನ್ನಿಧ್ಯ ಒಂಚೂರು ಧಕ್ಕೆ ಆವಂದಿಲಕ್ಕ ಪಾರಂಪರ್ಯಕ್ಕೆ ಧಕ್ಕೆ ಆವಂದಿಲಕ್ಕ ಮನೆತನ ದಕ್ಕಲಿಗೆ ಒಂಜಿ ಅಕಲ್ನ ಒಂಜಿ ಶಿಸ್ತಕ್ಕೆ ಧಕ್ಕೆ ಆವಂದಿಲಕ್ಕ ದೆಮಲ್ತದೆ ಅವೇನೇ ನಿಕುಲು ಕಾಪಾಡೊಂದು ಇನ್ನೇನು ಉಗ್ಗೆಲನ್ನು ವೀಕ್ಷಣೆ ಮಲ್ಪರೆ ನಿಕುಲು ಬಲೆ ನಿಕ್ಲಿಗೆ ಸಂಪೂರ್ಣ ಒಂಜಿ ಪ್ರೀತಿದ ಸ್ವಾಗತ ಉಂಡು ಆನ ನಮ್ಮ ದೈವ ದೇವೇರ್ನ ಒಂಜಿ ರಕ್ಷಣದ ಆ ಕುರುಹುಲಿನ ರಕ್ಷಣೆ ಮಲ್ಪನ ಜವಾಬ್ದಾರಿಲ ನಮ್ಮ ಮಿತ್ತ ಉಂಡು ಪಂಪನ ವಿಚಾರದೊಟ್ಟಿಗೆ ಬಲೆ ದುಂಬುದ ಒಂಜಿ ಸಿರಿಕ್ಲನ ಒಂಜಿ ಸಂಬಂಧಪಟ್ಟಿನ ಕುರುಹುಲಿನ ತೂ ಒಂದು ಬರ್ಕ ಬಲೆ ಬಂದುಡೆ ನಮ್ಮ ಕಡೆ ಹಿರಿಯರು ಈ ಮನೆತನದ ಬಗೆಟ್ ಮೂಲು ಅರಮನೆ ಇತ್ತನು ಕೊಡ್ಸರಾಲ್ವೇರ್ನ ಆಳ್ವಿಕೆ ಇತ್ತನು ಆ ಪರಂಪರೆಯನ್ನು ಪುರ ಆಕಲ ಆರು ಪನೊಂದು ಬತ್ತೇರು ಈ ಮೂಲು ಅರಮನೆ ಇತ್ತನ್ನು ಪನ್ಪುನಂಚಿನ ಒಂಜಿ ಕುರುಹು ಎಕಡಾರು ಬಂಡೇರು ವೀರಗಲ್ಲು ಈ ದುಮ್ಮದ ಕಾಲ ನಮ್ಮ ರಾಜ ಮನೆತನದ ತೂದುಪ್ಪ ಆ ಮನೆತನಡು ಏರಾಳ ಒಂಜಿ ವೀರತ್ವಡು ಅತನ ಒಂಜಿ ದಂಡಡು ಆ ಕಲಟ್ ಒಂಜಿ ವೀರಾವೇಶಡು ಒಂಜಿ ಪುಣೆಯನ್ನು ಅಂಚಿನ ಒಂಜಿ ಸನ್ನಿವೇಶ ಇತ್ತು ನಾನು ಆಗ ದಿಗ್ವಿಜಯ ತೆಗೆದಿದ್ದು ನಾನು ಅವೇನು ಎಂಚ ಮಲ್ತೊಂದಿದ್ದಾರಂದು ಬಂದಾಗ ಒಂಜಿ ವೀರಗಲ್ಲನ್ನು ಸೃಷ್ಟಿ ಮಲ್ತದೆ ಅವೆಟ್ಟು ವ್ಯಾಖ್ಯಾನ ಬರೆದು ಆಯನ ವೀರತ್ವವನ್ನು ತಚ್ಪೊಂದಿತ್ತೇರಿಗೆ ಅಂಚಿತ್ತಿನ ಕಾಲಘಟ್ಟಡ್ಲ ಆ ಅಪಗದ ಮಟ್ಟಡು ಮೂಲು ಕೊಡ್ಸರಾಳ್ವೇರ್ನ ಒಂಜಿ ಅರಮನೆ ಇತ್ತನು ಆ ಮನೆತನಡ್ಲ ಒರಿ ವೀರತ್ವ ಇತ್ತಿನಾರ ಇತ್ತೇರು ಪನ್ಪನ ಒಂಜಿ ನೈಜತೆಗೆ ಬೋಡ ಅದು ಮೂಲ ಒಂಜಿ ಕುರುಹುನು ನಮ್ಮ ತು ಒಂದು ಬತ್ತ ಕಡೆ ಹಿರಿಯರು ಪಂಡ್ಯರು ವೀರಗಲ್ಲು ಒಂದು ಆ ವೀರಗಲ್ಲುನು ಹಿರಿಯರೇ ವೀರಗಲ್ಲ ನಮ್ಮ ತೂವಲಿ ಐತೆ ಒಂಜಿ ವ್ಯಾಖ್ಯಾನ ಕೊರಲಿಯ ವ್ಯಾಖ್ಯಾನ ಪಂಡ ಒಂದು ವೀರಗಲ್ಲು ಕನಸೊತ್ತಿಗೆ ಒಂದು ವೀರಗಲ್ಲ ಒಂಜಿ ಶಾಸನದ ಲೆಕ್ಕನೆ ಅವಳು ಒಂಜಿ ದಾಖಲೆನೆ ಅಲ್ಲಿ ಕೂಡ ನಮ್ಮ ಎಕಡೆ ಇತ್ತಿ ಲೆಕ್ಕನೆ ಸೂರ್ಯಚಂದ್ರ ಶಿವಲಿಂಗ ಮುಖ ಸಾನದಿಗೆ ನಂದಿಪುರ ಉಂಡು ಅಲ್ಲಿ ತಿರ್ತು ಎರಡು ವೀರರು ಹೋರಾಟ ಮಲ್ಪುನ ಈರ್ನ ಗುರಾಣಿಪುರ ವೀರರೇ ಅದು ವೀರಗಲ್ಲು ಸೆಕೆಂಡ್ ಅಲ್ಲಿ ತಿರ್ತು ಬರವಣಿಗೆಲ್ಲ ಉಂಡು ಮತ್ತೆ ಶಿಥಿಲ ಆಗ್ತದೆ 100% ವೀರಗಲ್ಲ ಪನ್ಪುನವು ಇರೆಗ್ ಎಂಚ ಪಂಡ ಒರಿ ಮೂಲು ಕೊಡ್ಸರ ಅಲ್ವೇರ್ಲ ಆದು ಆಯ್ದು ದುಮ್ಮುದ ಕುಲ್ಲ ಆದು ಅರೆಂದು ಬೊಕ್ಕದ ಕುಲ್ಲ ಆದು ಆಂಡ ಮೂಲು ಅರಮನೆ ಇತ್ತು ಒಂದೇ ಸಾಕ್ಷಿ ಒಂಜಿ ವೀರಗಲ್ಲು ಒಂಜಿ ಅಲ್ಪ ಒಂಜಿ ಇಪ್ಪುಡು ವೀರಗಲ್ಲು ಹತ್ರ ಶಾಸನ ಒಪ್ಪುಡು ಮಂಡ ಐತೆ ಸುತ್ತಮುತ್ತಡೆ ಅವು ಏನಾಡಲ್ಲ ಉಪ್ಪುಡು ಅದನ್ನು ಕುರು ಅದು ನಂಗೆ ಗೊತ್ತಾಗ್ಬಿಡ ಅದೇ ಖಂಡಿತ ಬರವಣಿಗೆ ನನಲ ಉಪ್ಪು ಉಪ್ಪು ಮಣ್ಣು ಫಾರ್ ಫ್ಯೂಚರ್ ತೂಕ ಎಲ್ಲ ಸಂಶೋಧನೆ ಮಲ್ಪರೆ ಅರಮನೆಲ ಮೂಲೆ ಓಲ ತೋಟ ಅರೆಗೆ ಸಂಬಂಧಪಟ್ಟಿನ ಈ ಜಾಗದ ಪರಿಧಿ
ಪಂಡ ಉಂದೆ ಅಲ್ಲ ಇಂಚಿ ಆಯನ ಪಂಡೆ ಗುಯಲುಂಡು ಅದ್ರಲ್ಲಿ ಒಂದು ಅರಮನೆ ಇಡೆ ಮುಟ್ಟಲೊಪ್ಪು ಅಲ್ಲ ಅಲ್ಪ ಗುಯಲುಂಡು ಇರೋದು ಶಾಸನ ಉಂಡು ಈ ಲಿಮಿಟೆಡ್ ಒಪ್ಪದೆ ತೂಯರತ್ತೆ ಬಂದೊಡೆ ನಮ್ಮ ಆಣಿದ ಆ ಸಿರಿನ ಒಂಜಿ ಕೈಪತ್ತಿನ ಆಯ್ನಂಚಿನ ಕೊಡ್ಸರಾಳ್ವೇರ್ನ ಒಂಜಿ ಅರಮನೆಗೆ ಸಂಬಂಧಪಟ್ಟಿನ ವೀರಗಲ್ಲು ಬಾರಿ ಪೊರ್ಲಾಪುನು ಮೈ ಇರ್ಮೆನೆ ಆಪುನು ವೀರಗಲ್ಲುಗಳ ಒಂಜಿ ಕುರುಬು ನಿಕುಲು ತೂವೊಲಿ ಬಾರಿ ಪೊರ್ಲುದ ಮಾಹಿತಿ ಕೊರಿಯಾರ ಈ ವೀರಗಲ್ಲದ ಬಗ್ಗೆ ಸತ್ಯವನಪುರತ ಆ ಕಥೆನ ತೂರೊಂದು ಬಣ್ಣಗ ಸೂಡು ಸುಕಾರಿ ಆಪುನು ಐದು ಬೊಕ್ಕ ಆ ಒಂಜಿ ಆ ಕಥೆಗಳು ನಮ್ಮ ದುಂಬು ಭವನ ಬನ್ನಗ ಬಾರಿ ವಿಶೇಷವಾದ ಕಥೆಗಳು ಬರ್ಪುನು ಅರ್ನ ರಡ್ನೆ ಪುನರ್ಜನ್ಮದ ಜೀವನ ಪಂಡಲ ತಪ್ಪ ಅರ್ನ ವೈವಾಹಿಕ ಜೀವನದ ರಡ್ನೆ ಜೀವನ ಓಲು ಪ್ರಾರಂಭ ಆಪುನೊಂದು ಬನ್ನಗ ಕೊಡ್ಸರಾಳ್ವೇರ್ನ ಒಂಜಿ ಆಗಮನದ ಬೊಕ್ಕ ಆ ಕೊಡ್ಸರಾಳ್ವೇರ್ನ ನಮ್ಮ ಅರ್ನೊಟ್ಟಿಗೆ ಆಯ್ನಂಚಿನ ಮದಿಮೇರ್ದು ಬೊಕ್ಕ ಬರ್ಪುನಂಚಿನ ವಿಶೇಷ ಕಥೆಗಳು ಮಸ್ತು ಉಂಡು ಅಂಚಾದ ಪುನಗ ಆ ಕಥೆಗಳು ನಮ್ಮ ಕೇನೊಂದು ಬರ್ಕ ಮೂಲಂಜಿ ನಮ್ಮ ಕೈತಡ್ ಒಂಜಿ ಆ ಪರಿಸರದ ನಡುಟು ಒಂಜಿ ತುದೆ ಪರತ್ತೊಂದು ಪೋವೊಂದುಂಡು ಶಾಂಭವಿ ತುದೆ ಅಂಚಾದ ಪುನಗ ಆ ಶಾಂಭವಿ ತುದೆಕ್ಲ ಒಂಜಿ ಐತಿಹ್ಯ ಉಂಡು ಬಣ್ಣ ಎಂಕ ಕೇರ್ನಾಗನೆ ಮೈ ಇರ್ಮೆನೆ ಹಾಕೊಂಡು ಯಾನ ಎಕ್ಕಡೆ ಪಂಡಿಲಾಕನೆ ಐನು ಪನೋಡೈನಕ್ಲೇ ಪನೋಡೊಂದು ಈ ಮೂಡು ಕೊಟ್ರಪಾಡಿ ಗುತ್ತುದ ಗೌರವಾನ್ವಿತ ಸುಖಾನಂದ ಶೆಟ್ರು ಈ ತುದೆತ ಬಗ್ಗೆ ಒಂದು ಜಾತು ವಿಚಾರನ ಪನೋಡೊಂದು ಯಾನು ಭಿನ್ನ ಹನುಮಂತಂದಲ್ಲೇ ನಮಕ್ ಸರ್ಕಾರಿ ದಾಖಲೆ ಶಾಂಭವಿ ನದಿ ಇನ್ನೊಂದು ಅವು ಮುನ್ಕೂರು ಗ್ರಾಮ ಸೇರೋದು ಹೊಸರಾಲು ಒಂದು ಕಲ್ಲಮುನ್ಕೂರು ಗ್ರಾಮ ಸೇರೋದು ಅವು ಪಾಲಡ್ಕ ಗ್ರಾಮ ಸೇರು ಒಂದು ಮೂಜಿ ಗ್ರಾಮನು ಸಂಗಮ ಮಲ್ಪನ ತುದೆ ಶಾಂಭವಿ ತುದೆ ಅವು ಅಂಚಿದ್ದು ಬಿತ್ತಿದ್ದು ಬರ್ಕಿನ ಅವು ಸಾನೂರು ಉಡು ಬರ್ಕಿನ ಬೋಳವಾದ ಒಂದು ಮೂಡು ಬಿದ್ದಿದ್ದು ಬರ್ಕಿನ ತುದೆ ಒಂದು ಸಂಗಮ ಪಿನಕ್ಕೆ ಮುಕ್ಕಡಪ್ಪು ಮೂಜಿಕರಿಯ ಬಂದ್ಬೇಕು ಮೂಜಿಕರಿಯ ಮುಕ್ಕಡಪ್ಪು ಮೂಜಿಕರಿಯ ಮುಕ್ಕಡಪ್ಪು ಮೂಜಿಕರಿ ಅಂದ್ರೆ ಒರಿಜಿನಲ್ ಕುದುರೆವಿ ಅಲ್ತು ಪಕ್ಕ ಈಗ ತುದೆಟ್ಟು ದೋಣಿದ ವ್ಯವಸ್ಥೆ ಓಡಕೊಂಡು ಮಲ್ಲ ಓಡ ತುಂಬುದ ಆ ಓಡನು ಕುಡ್ಡಣ್ಣೆ ಬಂದು ಆರು ಒಚ್ಚೊಂದುತ್ತೇರಿ ಈ ಓಡೋಗುಲ ಒಂಜಿ ಭಾರಿ ಐತಿಹಾಸಿಕ ಹಿನ್ನೆಲೆ ಉಂಟು ದಾದ ಹಿನ್ನೆಲೆ ಬಂಡ ಓಡ ಸಿರಿನ ಕಾಲೋಡ್ಲ ಮೂಲು ಕಡಪೊಂದುತ್ತನು ಮುಕ್ಕಡಪ್ಪು ಮುಜಿಗರಿ ಅಂಡ ಎಂತ ವಿಶಿಷ್ಟತೆ ಏನ ಬಂಡ ಮೂಲು ಎಂಕಲ್ನ ಉರಿ ಬ್ರಹ್ಮೇರ್ನ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನ ಉಂಡು ಸಿರಿನೊಟ್ಟಿಗೆ ಬೇಜಿನ ಉರಿ ಬ್ರಹ್ಮೇರಿ ಮೂಲು ಒಂಜಿ ಆಲೆಡ್ದ ಲೆಕ್ಕ ಸಿರಿನ ಉಂದುಂಡು ಪೂರ ಎಂಕಲ್ನ ಉಂಡು ಮೂಲು ಏನಾಲ್ಪ ಬಂಡ ಒಂದು ಬರ್ಸ ಬರ್ತದೆ ನೀರ ಆಂಡ ನೆಟ್ಟು ನೀರ ಆನಗ ನೆಟ್ಟು ಎಡ್ಡೆ ದಿನ ತೂದು ಭಟ್ರು ಬರ್ತದೆ ಎಂಕಲ್ನ ಕುಟುಂಬಸ್ಥರು ಏರ್ಲ ವರಿ ಬರ್ತದೆ ಅವಳು ಅಲ್ತು ತಾರಾಯ ಬತ್ತೊಂಬತ್ತು ಮೂರು ತಾರಾಯ ತರ್ತದೆ ಪ್ರಥಮವಾದ ಓಡನು ಚಾಲನೆ ಓಡು ಅಲ್ತು ಪಕ್ಕ ಓಡೆ ಚಾಲನೆ ಆಗುದು ಪಕ್ಕ ವಿಶೇಷತೆ ಏನು ಬಂಡ ಈ ಓಡೋಡು ಸಂಚಾರ ಮಲ್ಗುನಾಗ ಇನ್ನ ಸೂತಕ ಪಕ್ಕ ಆಮೆ ಎಂಚಿನ ಹತ್ತನೆಲ್ಲ ಇಟ್ಟು ಪೋರೆ ಅವಕಾಶ ಮಡಿ ಈ ಕಡಪಿಗೆ ಮಡಿಮೈಲೆ ಉಂಟು ಬಂಜಿನಗುಲು ಕಡಪರೆ ಹೆಜ್ಜಿನ ಅಲ್ಪ ಅಂಚನ ವಿಶೇಷ ಉಂಟು ಬಂಜಿನಗುಲು ಒಂಜೂರು ಪೋಡೆ ಅನಿವಾರ್ಯ ತೀರ್ಥ ಕಡಿ ಬರ್ತೋಡು ಈ ಕಡೆ ಇಟ್ಟು ಬರ್ತಾರೆ ತೀರ್ಥ ಕಡಿ ತುಲೆ ಬಂದುಲೆ ಏತು ವಿಶೇಷ ಬಣ್ಣಗ ಹೊರದ ಬರ್ಸ ಬತ್ತದ ನೀರಾಪಿನಂಚಿನ ಪೊರ್ತುಡು ಓಡ ತೀರ್ಥ ಜಪ್ಪುನಂಚಿನ ಪೊರ್ತುಡು ಬೆರ್ಮೇರ್ ನಂಜಿ ಅನುಗ್ರಹ ಬೋಡು ಇಲ್ಲದ ಕುಟುಂಬಸ್ಥರು ಬೋಡು ಭಟ್ರು ಬರೋಡು ಒಕ್ಕ ಓಡ ಬಾಂಡೆ ಕುಡ್ಡಂಡಿಂದಿರ್ತಾರೆ ಅವು ಅಕಲ್ಲ ಉಂದೆ ಅದಕ್ಕೊಂಡು ಕುಟುಂಬದ ಗುಲಿ ಆ ಓಡ వచ్చి ಒಂದು ಮಲ್ಲ ಓಡ ಏಕಲ್ಲ ಶಾಲಾ ಜೀವನ ನೋಡ್ಲು ಎಂಕುಲಿ ಓಡಡೆ ಬೋಂತೀನಿ ಒಕ್ಕ ಸಂಕಾಯಿ ಅಮ್ಮೆ ಸುತಾಕಾದಿ ದಾಲ ಇತ್ತುಂಡಲ್ಲ ಐನ್ ಕಡಪರೆ ಆತ ಪವಿತ್ರತೆ ಉಂಟು ಈ ಕಡಪು ಶಾಂಭವಿ ಸುಧಾರ ಈ ಕಡಪ ಬಾರಿ ಶೋಕದ ಪುದಾರ ಇದು ಈ ಆಧುನಿಕ ಜಗತ್ತಿದಕ್ಕಲು ಏರಲ್ಲ ಇಂಚಿ ವೈದ್ಯರಂದು ಎನ್ನ ಭಾವನೆ ದಯ ಬಂದಾಗ ಈಜಿನ ಆ ಪುದರ್ಬೋದು ಬೇತನೆ ಪುದರ ಇತ್ತ ಮೂಲದ ಪುದರಡೆ ಉಂಟು ಕಂಡ ಏರೆಗಿಲ್ಲ ಮೂಲ ಆಯ್ತಾ ಹೆಚ್ಚಿನ ಹಾಳವಾದ ಸ್ಟಡಿ ಮಾಡಿದ ಕಮ್ಮಿ ಪುನಂಜ ಖಂಡಿತವಾದಿಲ್ಲ ಈ ಆ ಓಡನ ನೀರಿಗೆ ಜಪಡವನ್ನ ಬರ್ತೀನಿ ಆತ ಒಂಜಿ ಈ ಸತ್ಯದ ಕಾಲ ಪನ್ಪುನಿ ರಡ್ಡು ಗ್ರಾಮಗೂ ಸಂಪರ್ಕ ಆವಡ್ಡೆ ಈ ಓಡಡೆ ಬೋಡು ಮೂಜಿ ಗ್ರಾಮಗಳ ಸಂಪರ್ಕ ಆವಡ್ಡೆ ಒಂಜಿ 4 ತಿಂಗಳು ಶುದ್ಧಾಚಾರಡು ಬೋಡು ಐಡ್ದು ಬೊಕ್ಕ ಈ ಶಾಂಭವಿ ಸುದ್ದ ಮಾಗಿರ ಈರು ಪಂಡಾರೆ ಜಾದ ಪುನಗ ಈ ಮದಿಮೆದ ವಿಚಾರ ಬರ್ತನೆ ಕೊಡ್ಸರಾಳ್ವೇರ್ನ ಆ ಜೀವನದ ಬಗ್ಗೆ ಈ ಕತೆ ಪಂಡಾರೆ ಐಡ್ದು ಬೊಕ್ಕ ಕೊಡ್ಸರಾಳ್ವೇರ್ನೊಟ್ಟಿಗೆ ಆ ಸಿರಿನ ಮದಿಮೆ ಆಡಿ ಮದಿಮೆ ಆನಾಗ ದುಂಬುದ ಕಾಲಡೆ ಡಿಬ್ಬನ ಬರ್ಪುನಂಚಿನ ಪೊರ್ತು ಆ ಡಿಬ್ಬನ ಪೊರ್ತು ಬರ್ಪುನಂಚಿನ ಪೊರ್ತುಡು ಒರ್ತಿ ಬೊಡೆದಿ ಈ ಇಲ್ಲಡೆ ಉಳ್ಳೆ ಆಡಿದ ಕಾಲಡೆ ಎಂಚ ಅಂದು ಪನ್ನಾಗ ಬಹುಪತ್ನಿತ್ವ ಪನ್ಪುನವು ಇತ್ತಡು ಆಗ ಆರು ಇತ್ತನಲ್ಲ ಅರೇನು ಮದಿಮೆ ಆಯರು 6 ಇಂಚಿಗೆ ಇಲ್ಲಡೆ ಬರ್ಪುನಂಚಿನ ಪೊರ್ತುಗಳಿಗೆ ಆ ಸಂದರ್ಭ
ಇರೆಗೆ ತೆರೆದಿನ ಬಟ್ಟಡೆ ಅವು ಎಂಚ ಇತ್ತನು ವಾ ಕತೆಕುಲರು ಪುಲೆ ಒಂದೇ ಕಡಿ ಇತ್ತು ಕೊಸರಾಳ ಇತ್ತು ಬರ್ಪಿನಂತ ಗೊತ್ತಾನೆ ಬೋಳಾಡ್ ಬರ್ತೀವಿ ಬೋಳ ಅರಮನೆ ಬೋಳ ಅರಮನೆ ಅವಳು ಕೊರಸಲಾಳು ಬೇರೆ ಅವಳು ದಾರೆ ಅದು ದಿಬ್ಬನಂದತ್ತು ದಾರೆ ಅದು ಮದ್ಮಲೆಯಲ್ಲಿ ತೊಂಬರ್ಬಿಡಿ ಮದ್ಮಲೆ ತೊಂಬರ್ರಾಗ ಒಂಜಿ ಸಾಮಂತರ ಸತಿ ಜನಕುಲು ಪರಿವಾರ ಸೇನೆ ಕಿನೆ ಆ ಟೈಮ್ದ ಒಡ್ಡೋಲಗ ಬರೋ ಅಲ್ಲಿ ಬರ್ನಕತ್ತೆ ಕೊಟ್ರಾಡಿದ ಸರಗದ್ದು ಬರೋಡ ಇಡೆ ಬರೋಡು ಒಂದು ಮುಕ್ಕಡಪ್ಪು ಮುಜಿಗಾರಿಯ ಇಡೆ ಬರೋಡು ಇಡೆ ಬಂದಾಗ ಸಿರಿ ಬರ್ಪೇರು ಸಿರಿ ಈಮೆತ ಮರಗಿಲು ಕೊಡ್ಸಲಾಲ್ವೇರ್ನ ಅರಮನೆ ಆಳ್ವಿಕೆದ ಜಾಗ ಮೂಲಾರು ಸಿರಿ ಅಲ್ಪ ಬಂದಾಗ ಆರ್ನ ಕಣ್ಣಿಗೆ ಮಂದಾಪುಡು ಮಂಜಾಪುಡು ಒಂಜಿ ಪಗರಿ ಕಂತಿ ಲೆಕ್ಕ ಪಗರಿ ಕಂತಿ ಲೆಕ್ಕ ಅನಗ ಕೊಡ್ಸಲಾಲ್ವೇಡ ಪನ್ಪೇರು ಸಿರಿ ಇಂಕ್ ಒಂದು ಕಡತ್ತು ಪೋರೆ ಅಪ್ಪಿ ಎಂಜಿನ ಒಂಜಿ ಅಚಾತುರ್ಯ ಉಂಡು ಎನ್ನಗಮನ ಬಂದು ಈರ್ನ ಸುರುತ್ತ ಬುಡೇದಿ ಎಂಜಿನ ಒಂಜಿ ಅವಳು ದೀಪದ ಲೆಕ್ಕ ಈರನ್ನ ದೀದುಪೋಡು ಅವು ಎನ್ನ ಕಣ್ಣಿಗೆ ಪಗರಿಯಾದ ಕಂತ ಒಂದು ಈರು ಇತ್ತ ಯಾವ ಐಕ್ ಪರಿಹಾರ ಹಾವಡುಂದಾಂಡ ಈರು ಅರಿನ ಅರಮನೆ ಲೆಕ್ಕೊಂಬರೋಡು ಖುದ್ದು ಕೊಸರಾಳು ಬೇರೆ ಹೋಗ್ಬೇರಿ ಚರ್ಚೆ ಗಿರ್ಚೆ ಆದಕ್ಕೂ ಲೆತ್ತೊಂಬರ್ಪೇರಿ ಲೆತ್ತೊಂಬತ್ತು ಇದೇ ಜಾಗಡಿ ಇರುವರ್ನ ಭೇಟಿ ಸಂಗಮ ಅವರಿಗೆ ಕೊಡ್ಸಲಾಳು ಬೇರೆ ಮದ್ಮೆ ಪೇರು ರೆಡ್ಡಿ ಎಂದು ಗೊತ್ತುಂಟು ಕೊಡ್ಸಲಾಳು ಬೇರೆ ಓದ್ತೀರಿ ಗೋಳ ಮಲ್ಲಿಗೆ ಓದ್ತೀರಿ ಅವ್ರು ಮದ್ಮೆ ಅಂತ ಗೊತ್ತುಂಟು ಆ ಟೈಮು ಮೇರೆ ಮೂರು ಚಾವಡಿಡು ಅವರಿಗೆ ಮನಸ್ಸಿಗೆ ಭಾರಿ ಬೇಜಾರಾಗುದು ಬೇಜಾರದ ಮನಸ್ಸಿಗೆ ಗುಲ್ಲಿನೇ ಇಟ್ಟು ಸಾನದಿಗೆ ಮಾಡ್ದು ದೀಪದಿನ ಉಂಡತಿ ಅದಾಗ ಈ ರೀತಿ ಮೂಲು ಪಂಡ್ಲೆಕ್ಕನೆ ಮೂಲು ಬಂದಾಗ ಅವರಿಗೆ ಸಿರಿಗೆ ಪಗರಿ ಆದ ಕಂತು ಪಗರಿ ಉಂಡ ಮಂಜದ ಲೆಕ್ಕ ಅದಾಗ ಅವರಿಗೆ ಒಂಜಿ ಕಾರ್ಮಿಕದ ಮಹಿಳೆ ಬೊಕ್ಕ ರಾಣಿಯಾರು ಅವರಿಗೆ ಗೊತ್ತನ್ನ ಕಣ ಮೇರಡು ಕೊಡಸಲು ಪನ್ಪೇರು ಎಂಕ್ ಒಂಜಿ ಅಜ್ಜರ ದುಡಿದವರೆ ಆಪಿ ಇನ್ನು ಸುರುತ್ತ ಬುಡಿದಿಲ್ಲೇರು ಸಾಮು ಅವು ಏನನ ದೀಪದ ಇದ್ದೀರ ಅವು ಎಂಕ್ ಪಗರಿಯಾರು ಅಂತ ಕಂತು ಇಜ್ಜಿ ಚೌದಲ್ಲ ಜವು ಅಂಜೆ ಇಚ್ಛೆ ಸಾಧ್ಯನೇ ಈರಾರು ನಡೆ ಪೋಲೆ ಓದಾಡ ಪಾತಿರ್ಲಿ ಅರಿಗೆ ಲೆತ್ತೊಂಬರ್ತಾರೆ ಮಾತ್ರ ಪರಿಹಾರ ಆಗಿ ಯಾಕೆ ಶುರುವಂತೆ ಕೇನು ಜೇರದನ್ನ ಬೊಕ್ಕ ಕಣನೆ ಪನ್ನಿಗೆ ಬಂದು ಬರ್ಬೇರು ಬತ್ತಾಗಲ್ಲ ಮುಖಾಮುಖಿ ಭೇಟಿ ಆಗ್ಬಿಡು ಭೇಟಿ ಅನ್ನಗ ಸಾಮೂಲ ಗೊತ್ತಾಗ್ಬಿಡು ಸಿರಿಲ ಒಂಜಿ ಶಕ್ತಿದ ಒಂಜಿ ಕಾರ್ಮಿಕ ಶಕ್ತಿ ಇತ್ತಿನ ಮಹಿಳೆ ಅಂದು ಬೊಕ್ಕ ಸಿರಿಕಲ ಗೊತ್ತಾಗ್ಬಿಡು ಮತ್ತೆ ಉಂದಾದ ಬೊಕ್ಕ ಲಾಸ್ಟಿಗೆ ಆರ್ನ ಪ್ರಮಾಣ ಅವಳು ಬತ್ತಿದಿತ್ತಿನ ಮೇರೆ ಕಣ್ಣಿಗೆ ನಾವು ಆಂಡೆ ಆರ್ನ ಶಕ್ತಿ ಓಜಿಲೆಕ್ಕ ಅದಕ್ಕೆ ಮೇರೆ ಆ ರೀತಿ ಅವಳು ಬತ್ತೇರು ರಡ್ಡ ಅಜ್ಜದ ಎದುರುದಿಯರ ಒಂದಿತ್ತು ಆ ಪೊರ್ತುಡು ಕೊಡ್ಸರಾಳ್ ಬೇರೇನು ಕಡಪೊಡಿಯರು ತೊಂದು ಬರಡು ಬಂದ ವಿಚಾರಣ ಆರ್ತಿರ್ತಾರೆ ಆರ್ನ ಸಮಾಧಾನ ಮಾತ್ರ ತೊಂದು ಬರ್ತಾರೆ ಪೊರ್ತುಗಳಿಗೆ ಆ ಪೊರ್ತುದಡೆ ಮುಟ್ಟ ಅಪ್ಪೆ ಸಿರಿ ಈ ಮರಗಿಡ ದಾದ ಮಲ್ತೊಂದು ಬೇರೆ ನೀರ್ನಂಜಿ ಅಂದಾಜು ಎನ್ನು ಅಪ್ಪೆ ಸಿರಿ ಮೂಲ ಆರು ಬನ್ನಟ್ಟಗ ಮೂಲು ಆರಡ ಇತ್ತಿನ ಪಣ್ಣೆ ತತ್ರ ಉಂಟು ಇಂಚಿನ ಪಣ್ಣೆ ತತ್ರ ಬಂಡ ದಾದ ಪಣ್ಣೆ ತತ್ರ ಬಂಡ ಇತ್ತೆ ನಮ್ಮ ದುಂಬುದ ಕಾಲೋಡು ಈರ್ನ ಬರ್ಸೋಗುಲ ದುಂಬುಗುಲ ಮತ್ತು ಕೊಡೆತ ಲೆಕ್ಕನೆ ವರ್ಡ್ ಪನ್ಪುನ ಅಂಬ್ರಿಲ್ಲ ಇಂಗ್ಲಿಷ್ ಪಣ್ಣೆ ತತ್ರ ಅವೇನು ನಲಿಕೇರ ಸಮಾಜದ ಕುಲ ಅವೇನು ಕಟ್ಟದು ಬಾರಿ ಪೊರ್ಲು ಮಲ್ತಿ ಈರ್ನಿಕಲು ತೂಪರಿದೆ ಕೆಲವರು ಈ ದೇವಸ್ಥಾನ ಪೂರ ಪಿರೋಡು ಪತ್ತರಿ ಅವು ಪನೋಲಿ ಒಲಿತ ಅದು ಅವೇನು ಮರಕನೆ ಬಾಡ್ದು ಕುಲ್ಲುವೇರು ಸಿರಿ ಐತ ಕುರುವೆ ಅಲ್ಲಿ ಅವಳಲ್ಲಿ ಅವ್ರು ಪಣ್ಣೆ ತತ್ರ ಅದಲ್ಲಿ ಕಲ್ಲದ ಲೆಕ್ಕ ಅದವಳು ಅಪ್ಪೆ ಸಿರಿ ಅರೇನೊಂಜಿ ಪಂಚಾಯತಿಗೆ ಕಡಪಡೋದು ಅಪ್ಪೆ ಸಾಮುನ್ನು ಇಡೀ ಲೆಫ್ಟೊಂದು ಬರಡು ಪಂಚಿನ ಒಂಜಿ ಸನ್ನಿವೇಶದ ಆ ಸಮಯನ ಹೊಂದಾಣಿಕೆ ಮನ್ಪರೆಗೋಸ್ಕರ ಬಚ್ಚೆಲ್ ಮಾಜಾರ ಹತ್ರ ಕುಲ್ದಿನ ಪಣ್ಣೆ ತತ್ರನು ಆಯ್ತಾ ಗೋಲುನು ಪತ್ತ ತತ್ರ ನಲ್ಪದಿ ಇದೆ ಐತ ಮಿತ್ತು ಕುಲ್ಲಿ ಐಕೊಂಜಿ ಕುರು ಹಾದಿ ಇರು ಉಯಿನ ಬಂಡಾರೆ ಕುರು ಹಾದಲ್ಲಿ ಅಲ್ಪ ಆಯ್ತ ಕಲ್ಲದ ಲೆಕ್ಕೊಂಡು ನಮ್ಮ ಮಲ್ಲ ಲೆಕ್ಕ ಪಂಚಾಯತ್ ಲೆಕ್ಕ ಪಣ್ಣೆ ತತ್ರನು ಆ ಪೋಲುನು ದೆತ್ತದು ತತ್ರನು ದೀದು ಐತ ಮಿತ್ತು ಕುಲ್ದಿನಂಚಿನ ಒಂಜಿ ಕುರುಹು ಸಿರಿಗಲ್ಲಂದಿಲ ಚಾಲ್ತಿಡಿ ಸಿರಿಗಲ್ಲು ಮೂಲತಃ ಬುದರು ಪಣ್ಣೆ ತತ್ರದ ಬಾರಿ ಪುರ್ಲುದ ಅಪ್ಪೆ ಸಿರಿನ ಒಂಜಿ ಆರ ಕುಲ್ದಿನಂಚಿನ ವ್ಯಾಖ್ಯಾನ ಸುರುತ್ತ ಬಾರಿ ಕೊಡ್ಸರಾಳ್ವೇರ್ನ ಅರಮನೆಗೆ ಬರ್ಪುನಂಚಿನ ಪೊರ್ತುಡು ಐಡ್ದು ಬೊಕ್ಕ ಈ ಅಪ್ಪೆ ಸಾಮು ಬೊಕ್ಕಂಬೇರಿ ಎದುರು ತಿಕ್ಕುನಂಚಿನ ಆ ಸನ್ನಿವೇಶ ಆ ಕತೆಕುಲಿನ ನಮಕ್ಕೆ ಏನೊಂದು ಬರ್ಕ ಬಲೆ ಮೂಲು ಆರು ಕೊಡ್ಸಲಲ್ಲಿ ಲೆತ್ತೊಂಬರ್ಪೇರಿ ಲೆತ್ತೊಂಬತ್ತು ಮೂಲು ಸಿರಿ ಆರು ಪಣ್ಣೆ ತತ್ರದ ಬಿತ್ತು ಕುಲ್ದುಪ್ಪೇರಿ
ಆರು ಸಾಮು ಅಪ್ಪೆ ಬಂದಾಗ ಲಕ್ಕದೊಂತು ಆಕಲಿಗೆ ಒರೆ ಒಂಜಿ ತೂಪಿನ ದೃಷ್ಟಿ ಬೇತೆ ಬೇತೆ ಪೋರ ಅವ್ರ ಅಪರಿಚಯದ ಉಂಡು ಬೊಕ್ಕ ಎನ್ನ ಕಣ್ಣನ ಎಣ್ಣೆ ಬಿಡಿದ್ದಿ ಪಾತೇರ್ದು ಅರೆಗಿಲ ಅದಾಗ ಸಾಮುಗುಲ ಗೊತ್ತಾಗ್ಬೋದು ಮುಳ್ಳ ಒಂಜಿ ಶಕ್ತಿದ ಒಂಜಿ ಮಹಿಳೆ ಎಂದು ಅದಕ್ಕೆ ಪಾತೇರಿಗೆ ಇದ್ದೇರ್ದಾಗಲೇ ಪೂರ ಆಕಲ್ನ ಶಕ್ತಿ ಅಕಲ್ನಾಗಲ್ಲ ಏತ್ ಶಕ್ತಿಯಿಂದ ಆಕಲ್ನ ಆಕಲು ಪರೀಕ್ಷೆ ಮಲ್ತೊಂಬೋದು ಅದಾಗ ಸಾಮುನ ಶಕ್ತಿ ಅವು ಕಣ್ಣು ಪಗರೆ ಅದಿತ್ತಿನ ಗೊತ್ತಾಗ್ಬಿಡು ಸಿರಿಗೆ ಅದಕ್ಕೆ ಸಿರಿ ತುಲೆ ಎನ್ನ ಅಕ್ಕೆರೆ ಎನ್ನ ಶಕ್ತಿನ ತುಲೆ ಬಂದು ಮುಡ್ಡೆಲದ ಅದಕ್ಕೆ ಅವ್ರು ತರತಮಿತ ಮುಡ್ಡೆಲದ ಗಂಟೆ ದಕ್ಕದ ಅಂಚ ದಕ್ಕನ ಕಲ್ಲ ಮುಡ್ಡೆಲದ ಗಂಟೆ ಅಂದು ಮುಡ್ಡೆಲದ ಗಂಟು ಬಂಡ ದಾದ ಮುಡ್ಡೆಲದ ಗಂಟು ಬಂಡ ತುಂಬದ ಕಾಲಡು ಈ ಮಧುಮಾಲೆಗೆ ಈ ತರಟ್ಟ ಸೂಡಿಗೆ ಒಂಜಿ ಪರಿಮಳದ ಒಂಜಿ ಮುಡ್ಡೆಲ ಅನ್ಪೇರು ಅವೇನು ಪೂರ ದೀಪ ರೈಕರು ಒಂಜಿ ಪ್ರಾಮುಖ್ಯತೆ ಉಂಟು ರಿಕ್ಷಾದುಪ್ಪು ಅವು ಒಟ್ರಾಸಿ ನಮಕ ಪರಿಮಳದ ಮಧುಮಲೆಗೆ ಆ ಕಾಲಡು ಬೋಡು ಇತ್ತೆ ಪೂರ ಬೇತೆ ಆಧುನಿಕ ಗೋಡು ಬೇತೆ ಬೇತೆ ಉಂಡು ಆ ಟೈಮ್ ಪರ್ಫ್ಯೂಮ್ ಸೆಂಟ್ ಅಂಚ ಪೂರ ಆ ಕಾಲಡು ಅವೇನಂಚಿ ದಕ್ಕದು ಸತ್ಯ ಪರೀಕ್ಷೆ ಮಲ್ಕೊಣ ಅದೇ ಅದಕ್ಕೆ 2 ಜನಕ್ಕೆಲ್ಲ ಗೊತ್ತಾಪಣೆ ಎಂಕುಳು ಉಂದಾಪನೆ ಅದಕ್ಕೆ ಅನ್ಯೋನ್ಯ ಅಂದು 2 ಜನ ಮುಲ್ತು ಅರಮನೆಗೆ ಇತ್ತೆ ಸಾಮು ಆರಲ್ಪ ಬೊಲ್ನೈಟ್ ಆ ದೀಪ ಪೊತ್ತಾನಾಗ ಐತ ಒಂಜಿ ತೀಕ್ಷ್ಣತೆ ಒಂಜಿ ಅಜ್ಜೆ ದೀವಂದಿಲಕ ಸಿರಿಕಾಪ ಮಾಯಕಂದೆ ಶಕ್ತಿ ಆರಂದು ಗೋಚರ ಐಡ್ದು ಬೊಕ್ಕ ಬೇರ್ನ ಮುಖಾಮುಖಿ ಭೇಟಿ ಆನಾಗ ಆರ್ಲ ಮಾಯಕಂದೆ ಶಕ್ತಿ ಆದ್ಮೇಲೆ ಅಗಲ ಶಕ್ತಿನ ಪ್ರದರ್ಶನ ಬೇರೆದಾದ ಮಲ್ಪೇರೊಂದು ಬಂದಾಗ ಅರ್ನ ಮುಡ್ಡೆ ಗಂಟನ ಆ ಬೇರ್ದನದ ಐನಿ ದೆತ್ತು ದಕ್ಕನಾಗ ಅವು ಕಲ್ಲಾದು ಇತ್ತನಂಗಾಲಿ ಕಲ್ಲಾದ ಕುರು ಉಂಡವು ಇದು ಹಿರಿಯರಂಗಲೇ ಪನ್ಪೆರಂಜ ಮುಡ್ಡೆಲ್ದ ಗಂಟು ఒక అంచేని మూలు ఆరు సిరి మూలు కుంటాడతారే పన్నాಗ ಅವಲೊಂಜಿ ಕುಂಟುದ ಗಂಟಲ ನಂಗೆ ತೋಜೊಂದು ಅಲ್ಪಲೆ ಅಲ್ಪ ವೈಟ್ ಓಡ ಕಟ್ಬಾಡು ಅಂತೀರು ಓಡದಾರ ಕುಡ್ಡು ಅಲ್ಪ ಅವಲ ಕಲ್ಲದ ರೂಪ ಕುಂಟುದ ಗಂಟದ ಲೆಕ್ಕನೇ ಉಂಟು ಗಂಟೆ ಕುಂಟುದ ಇತ್ತಿ ಲೆಕ್ಕನೇ ಉಂಟು ಅವೇನು ಇತ್ತೆ ಅಲ್ಪ ನಾಂಡ ತಿಕ್ಕು ನಮ್ಮತ್ತೆ ಪೂರ ಬಲ್ಲೆಗಿಲ್ಲ ಒಂದು ಏನು ಬಂಡ ಇತ್ತೆ ತುಂಬದ ಕಾಲೋಡು ಒಂದು ಸಂಚಾರ ಮಲ್ಪುನ ಒಂಜಿ ಗ್ರಾಮದ ಒಂಜಿ ಗ್ರಾಮ ಪುಟ್ಟನೆ ಒಂದು ಕಡಪು ಮೂಜಿಕರಿ ಕಡಪು ಆ ಮುಡ್ಡೇಲದ ಗಂಟೆ ಪಂಡ ಅರ್ನ ಒಂಜಿ ಸತ್ಯನ ತೊಜಿಪಾಯಿನ ಕಲ್ ಬಲೆ ತೂ ಒಂದು ವರ್ಗ ಹಿರಿಯರೇ ಅಂಚಾದ ಪುನಗ ಸಿರಿ ಮದಿಮ್ಯಾದ ಬತ್ತದ ಈ ಮನ್ನಡು ಒಂಜಾತ ಕಾರಣಿಕ ತೊಜಿಪಾದ ಅರ್ನ ಒಂಜಿ ಕತೆ ದಾದ ಪನ್ಪುಣಂದು ಈ ಒಂಜಿ ವಿಸ್ತಾರ ಪನೋಡು ಎಡ್ದು ಬೊಕ್ಕ ದಾದ ಆಪುಣು ಅರೆಗೆ ಪುಟ್ಟಿನಂಚಿನ ಬಾಲದ ಬುದಾರು ಎಡ್ದು ಬೊಕ್ಕದ ಕತೆ ಒಂಜಿ ದಾದಾಲ ಈ ಒಂಜಿ ವಿಸ್ತಾರವಾದ ಪನು ಮೂಲು ಸಿರಿಲ ಬೊಕ್ಕ ಸಾಮುಲ ಉದ್ದುಗೆ ಅನ್ಯೋನ್ಯವಾದ ಜೀವನ ಮಲ್ಪಿ ಬೊಕ್ಕ ಸಿರಿ ಬಂಜಿನಲ ಬಂಜಿನಾಗ ತಮ್ಮನಗೊಂದು ಅಂಗಾರಿಜಾಲ್ ಬರ್ಕಿ ಮೂಲು ಕಲ್ಲಮುನ್ಕುರು ದೇಲೋಡು ದೇವಸ್ಥಾನ ಬರಿಟೆಪ್ಪು ಅವಳು ಒಂಜಿ ಪ್ರತಿಷ್ಠಿತ ಜಾಗ ಹಿಂಗಲ್ಲ ಸರಳ ದುಮಾದಿ ಪೂರ ಬೇಯಿನ ಬಂಡಾರ ಪೂರ ಅವಲೆಪ್ಪು ಸಾರಾಳ ಜುಮಾದಿನ ಬಂಡಾರ ಅವಲೆಪ್ಪು ಅವಳು ತಮ್ಮನಗೊಂದು ಹೋಗ್ಬೋದು ತಮ್ಮನ ಬಂಡ ಬಾಯಿಕೆ ಆಯ್ಬೊಕ್ಕದ ಸಮ್ಮನ ಇಲ್ಲ ತಮ್ಮನ ಬಡೆ ತಮ್ಮನ ತಮ್ಮನ ಹೋಗ್ಬೋದು ಅವಳು ತಮ್ಮನ ಹೋದು ಅಲ್ತ ಪಿರ ಬಂದಾಗ ಮೂನು ಹೆಂಗಲ್ಲ ನೋಡು ಬಂದಾಗ ಒಂಜಿ ಸನ್ನೆ ತೋಡು ಮುಂದು ಸನ್ನೆ ತೋಡು ಒಂಜಿ ತೋಡು ಅವು ಅರೆ ಒಂಜಿ ಪೊಣ್ಣು ಬಾಲೆಗೆ ಜನ್ಮ ಅವು ಬೇರೆ ಸೊನ್ನೆ ಸಿರಿನಾಮಗಲ್ ಸೊನ್ನೆ ಅವೆರ್ದು ತುಂಬು ಬಸ್ರೂರು ಕಾಂತು ಪಂಜನ ಒಂಜಿ ಅಕ್ಕಲ ಅನ್ಯೋನ್ಯತೆ ಪುಟ್ಟಿನಂಚಿನ ಬಾಲದ ಪುದಾರು ಕುಮಾರಿ ಅರ್ದು ಬೊಕ್ಕ ರಡ್ಡನ ಮದಿಮೆ ಆಪೇರು ಪ್ರವಾಡಿ ಗುತ್ತದ ಕೊಡ್ಸರಾಳ್ವೇರಿನ ಮದಿಮೆ ಆದ ಮೂರು ಅನ್ಯೋನ್ಯದ ಸಂಬಂಧ ಒಂದು ಅನ್ಯೋನ್ಯತೆ ಜೀವನ ತೆಪ್ಪುನಾಗ ಪುಟ್ಟಿನಂಚಿನ ಬಾಲದ ಪುಣ್ಣು ಮಗಲ್ನ ಪುದಾರು ಸೊನ್ನೆ ಅವಳು ಸಿರಿನ ದಾದ ಪುನಲ್ಪ ಅವಳು ಸಿರಿ ಅವಳು ಪಂಡ ವಿಷಯ ಏನ ಪಂಡ ಸೊನ್ನೆ ಬೆದದು ಸಿರಿ ದೈವತ್ವವನ್ನು ಪಡೆಯಬೇಕು ಮಾಯಕಂದ ಶಕ್ತಿಗೆ ಸೇರಿ ಅಲ್ತು ಸೇರ್ನು ಅಲ್ತು ಪಕ್ಕದ ಕತೆ ಸೊನ್ನೆನ ಮುಂದುವರಿದ ಕತೆ ಗೊತ್ತುಂಟು ಮುಂದುವರಿದ ಭಾಗ ಜೋಕುಲಾದ ಹಬ್ಬಗದಾರಗ ಅಲ್ಲಿ ಇಲ್ಲಿಗೆ ದೇಲೊಟ್ಟಿಗೆ ಅಂಕಲ್ಲ ಪುದರಿ ಹಬ್ಬಗದಾರಗ ಮಹಾಲಿಂಗೇಶ್ವರ ದೇವಸ್ಥಾನ ಹಬ್ಬಗದಾರಗ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪ್ರಧಾನ ಹಬ್ಬಗದಾರಗ ಕ್ಷೇತ್ರ ಮಸ್ತ್ ಉಂಡು ಮುಂದು ನಂದಳಿಗೆ ಉಂಡು ಹೆಂಗಲ್ಲ ಬೋಳಡ್ಲ ಸಿರಿ ಉಂಡು ಬೋಳದ ಅಲ್ಪ ಈ ಅರೆನು ತಾಂಕನದ ಅಪ್ಪೆ ಉಳ್ಳೇರತ್ತೆ ದಾರು
ದಾರುಣ ಅಲ್ಪ ಸಿರಿನ ಅಲ್ಪದಾಲ ವಿಶೇಷತೆ ಉಂಡೆ ದಾರುಣ ಅವಳ ವಿಶೇಷತೆ ದಯಮಂಡ ಸಿರಿನ ಒಟ್ಟಿಗೆ ದಾರು ಬರ್ಪುಲಡಿ ಸತ್ಯನ ಬರೋದು ಬರ್ಪಣಿ ಬರ್ಪಿನಿ ಕೊಡ್ಸಲ ಮತ್ತೆ ನಿಘಂಟಾಗಿನ ಸಮಯಡು ಅದು ಬಂದ್ಬೋಲ ಅಕ್ಕೆರೆ ಯಾನು ಒಂಜಿ ಇಲ್ಲಡತ್ತಿನ ಇದು ಬುಡೊಂಜಿ ಇಲ್ಲಡೆ ಅಂತ ಬರ್ಪು ಏಕೆ ಏನಾಡ ಇರೋಂಜಿ ಪರಿಹಾರ ಐಕ್ ದಾರುನು ಆ ಬೋರ್ಡ್ ಅಂಗಡಿ ಕುತ್ತು ತಲ್ಪನೆ ದಾರುನು ಅರೆನ್ನ ಮಾಯ್ಕ ಮಲ್ಪು ದಾರುಗುಲ ಇನಿ ಅಗೇಲಿ ಗಿಗೇಲಿ ಅವಳು ಗುಡಿ ಬರೋದು ದಾರುನ್ನ ಆರಾಧನೆ ಮಲ್ತೊಂದು ಅವ್ರು ಕೋಲ ದಾರುಗುಲ ಆರಾಧನೆ ಸಿರಿ ರೊಟ್ಟಿ ಇತ್ತಿನಗಳು ಪೂರ ಜನಗಳು ಆಕಲ ದೈವತ್ವವನ್ನು ಪಡೆದೇರು ಆತ ನಮಕ್ ಈ ಬೇಡಿನೇನು ಕೊರೋದು ಸಿರಿ ಕುಮಾರಿ ದಾರು ಸೊನ್ನೆಗಿಡ್ಡೆ ಹಬ್ಬಗದಾರ ಪೂರ ಜನಗಳ ಆಗಲಿನ ಆರಾಧನೆ ಮಲ್ಪೀರಿ ತುಳುನಾಡು ಇತ್ತೆ ವೀರಪ್ಪಯ್ಯನ ಇಡೆಗೆ ಬರ್ಬೇಕು ಕೊಡ್ಸರಾಲ್ವೆ ಸುರುತ್ತ ಪತ್ನಿ ಸಾಮು ಅರ್ನ ಬಗ್ಗೆ ದಾದ ವಿಷಯ ತೆರೆದಿತ್ತಲ್ಲ ಈರ್ಮಾಣ ಆರು ಬಂಡ ಸಾಮು ಕಿಲ್ಲೆ ಎಂದಾರು ಸಾಮು ಕಿಲ್ಲೆ ಅಂದ ಆರ್ಲ ಬಾರಿ ಎಡ್ಡೆ ಕಾರ್ಣಿಕನ ಬರ್ಜು ಬಂಟ ಸಮುದಾಯ ಬಂಡ ಸಮುದಾಯ ಸರ್ನೆ ಕಿಲ್ಲೆ ಅವೇ ಬಂಡ ಸಮುದಾಯ ಆರು ಮೂಲೆ ನಮ್ಮ ಮೂಲ ಉಗ್ಗೆ ತೊಟ್ಟು ಬರ್ಕೆ ಅಂತ ಉಂಟು ನಾವು ತುದೆಗಡ ಐಕ್ಯ ಸಂಬಂಧ ಪಡ್ತಾರೆ ಉಗ್ಗೆ ತೊಟ್ಟು ಬರ್ಕೆಗೆಲ್ಲ ಅಂಗಾರಜಾಲಗೆಲ್ಲ ಏನ ಸಂಬಂಧ ಕೊಡ್ಸರಾಳ್ವೇರ್ ಬಂಟ ಸಮುದಾಯ ಪೂರ ಬಂಟ ಸಮುದಾಯನೇ ಬಾರಿ ಪಾರಂಪರ್ಯ ಪುನಂಚಿನ ಬಂಟ ಸಮುದಾಯ ಅವಿಟ್ಲ ಮಕ್ಕಳ ಈ ವ್ಯಕ್ತಿಬೋದು ಶಕ್ತಿ ಖಂಡಿತ ಆರಾಧನೆ ಮಾಡ್ಕೊಂಡು ಬಂಟ ಸಮಾಜ ಆಯ್ತು ಇಡೀ ತುಳುನಾಡಿ ಆರಾಧನೆ ಖಂಡಿತ ಸಮಾಜಕ್ಕೂ ಸೀಮಿತ ಅಜ್ಜಿ ಬಂಟ ಸಮಾಜ ಸೀಮಿತ ಈ ಸಮಾಜ ಸಮಾಜ ಅಕಲು ನೆಪಕ್ಕೆ ಮಾತ್ರ ಕೋಟಿ ಚೆನ್ನೈ ಅಂಚೆನೆ ಖಂಡಿತವ ಹೆಚ್ಚ ಕಾಂತಾಪುರ ಅಂಚೆನೆ ಪೂರ ತುಳುವೇರು ಪೂರ ಜನನ ಆರಾಧನೆ ಖಂಡಿತ ಸತ್ಯದ ಸಾಮೂನು ಪನ್ಪುನ ಯಾನೆ ಅರ್ಧಗು ಉಂತಾಯನ ಸಾಮು ಪನ್ಪುನ ಸಾಮು ಕಿಲ್ಲೆ ಎಂದು ಇರಪಂಡ ಆರೆ ಎಂಚ ಮಾಯಕಂದ ಶಕ್ತಿ ಐತ ಬಗ್ಗೆ ವಿಶೇಷದಾದ ಐತ ಅದು ಆಳವಾದಿ ಯಾನ ಆತ ಸ್ಟಡಿ ಮಾಡಿದ್ವಿ ಅಂದ್ರೆ ಆರ ಸಿರಿನ ಒಟ್ಟುಕು ಬಂದಾಗ ಆರ್ನ ಒಂಜ ಅಂಶ ಬರ್ಪುಣ ಆದ್ಯ ವಿಸ್ತಾರವಾದ ಆಗ ಪತಿವ್ರತೆ ಆತ ಶಕ್ತಿದಾರ ಒಂಜಿ ಪಗರಿಯಾದ ಒಂಜಿ ದೀಪ ಪೊತ್ತಾದ ಕಣ ನೀರು ದೆತ್ತದು ದೀಪ ಪೊತ್ತಾಯಿನ ಆ ಬೊಲ್ಪು ಅರಮನೆ ಪಗರಿಯಾದ ಬೋರ್ಡ್ ಬಂಡ ಶಕ್ತಿ ಉಂಟು ಶಕ್ತಿ ಉಂಟೆ ಅಂಚಿನ ದಾಖಲೆ ಸಾಮೂನ ದಾಖಲೆ ಒಲ್ಲಜ್ಜಿ ಸಾಮೂನು ಆರಾಧನೆ ಒಲ್ಲ ಶಕ್ತಿ ಇತ್ತು ಬೇರೆ ಬಂದ್ರೆ ಬಾರಿ ಶೋಕದ ಒಂಜಿ ವ್ಯಾಖ್ಯಾನ ಪಂಡಲ ತಪ್ಪವಂದೆ ಅಪ್ಪೆ ಸತ್ಯನಪುರತ್ತ ಸಿರಿ ಅಲ್ಪರ್ದು ಮಾತ ಒಂಜಿ ಅನ್ಯಾಯ ಒಳಗಾದ ಅವರೊಂಜಿ ಕ್ರಾಂತಿಯನ್ನು ಮಾಲ್ತದೆ ಊರೆಗಳ ಒಂಜಿ ಬುದ್ಧಿನಿ ತೆರಿಪಾದು ಅಲ್ಪರ್ದ ಪಿದರ್ದು ಬರ್ತದೆ ಕೊಡ್ಸರಾಳ್ವೇರನು ಮದಿಮೆ ಆದು ಆರು ಸಾಮು ಸುರುತ್ತ ಪತ್ನಿ ನೆಂಚಿನ ಕೊಡ್ಸರಾಳ್ವೇರ್ನ ಸುರುತ್ತ ಪತ್ನಿ ಸಾಮು ಬೊಕ್ಕ ಮೇರ್ನ ಭೇಟಿ ದಲ್ಪ ಆಪಿನಂಚಿನ ಬಾರಿ ಶೋಕದ ಕತೆ ಐದು ಪಕ್ಕ ಮೂಲ ತೂಪಿನಂಚಿನ ಕುರುಹು ಆ ಸಿರಿನ ಉಗ್ಗೆಲಾದಕ್ಕೂ ಆ ಶಾಸನ ಆದಕ್ಕೂ ಕೊಡ್ಸರಾಳ್ವೇರ್ ಅರಮನೆಗೆ ಸಂಬಂಧಪಟ್ಟಿನಂಚಿನ ಆ ಶಿಲಾಶಾಸನ ಅದು ವೀರಗಲ್ಲ ಅಂಚಿನ ಬಾರಿ ನಮ್ಮ ವಿಶೇಷ ಮೂಲಂಜಿ ಬೆರ್ಮೇರ್ನ ದೇವಸ್ಥಾನ ಉಂಟು ಲಕ್ಷ್ಮೀ ದೇವಸ್ಥಾನ ಉಂಟು ಸರಳ ದುಮಾತಿ ಉಂಟು ಚಾವಡಿ ಪರಿವಾರ ದೈವಲು ಇಂಚಿನ ಒಂಜಿ ಕಾರಣೇಕ ಸತ್ಯದ ಮಣ್ಣು ಇತಿಹಾಸದ ಪುಟಡುಪ್ಪುನಂಚಿನ ಈ ಜಾಗದ ಪುದರು ಮೂಡು ಕೊಟ್ರಪಾಡಿ ಗೊತ್ತು ಈ ಮೂಡು ಕೊಟ್ರಪಾಡಿ ಗೊತ್ತು ಕೊಡ್ಸಡಾಳ್ವೆನ್ನ ಅರಮನೆ ಇತ್ತಿನಂಚಿನ ಜಾಗ ಅಪ್ಪೆ ಸಿರಿ ಮದಿಮೆಯಾದ ಬತ್ತಿನಂಚಿನ ಜಾಗ ಈ ಮೂಡು ಕೊಟ್ರಪಾಡಿ ಗೊತ್ತು ಓಲುಂಡು ಪನ್ಪುನಂಚಿನ ವಿಚಾರ ಮಾತೆರೆಗಳ ಒಂಜಿ ಗೊಂದಲ ಉಂಟು ನಿಕ್ಲೆಗೆ ಬಲ್ಲೆ ಅರಡನೇ ಕೇಣಗ ಹಿರಿಯರೆ ಮೂಡು ಕೊಟ್ರಪಾಡಿ ಗೊತ್ತು ಓಲು ಬರ್ಪುನು ಎತ್ತ ಒಂಜಿ ಸ್ಥಳೀಯ ಸರಿಯಾದ ಅಂಚಿನ ಒಂಜಿ ಸಾದಿದ ಗುರ್ತ ಒಂಜಿ ಬಂದು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮೂಡುಬಿದ್ರಿ ತಾಲೂಕುಡು ಕಲ್ಲಮುಕ್ಕು ಗ್ರಾಮಡು ಮೂಡು ಕೊಟ್ರಪಾಡಿ ಗುತ್ತು ಬರ್ಪುಡು ಇದೇ ಬರೋಡುಂದಾಂಡ ನಮ್ಮ ಮೂಡುಬಿದ್ರಿಡು ಬರ್ಕೊಂಡ ನಮ್ಮ ಕುದುರೆಪದ ಜಂಕ್ಷನ್ ಅಡು ಸೀದ ಕೊಟ್ರಪಾಡಿಗೆ ಬರ್ಕೊಂಡು ಡೈರೆಕ್ಟ್ ಒಂಜಿ 4.5 ಕಿಲೋಮೀಟರ್ ಉಂಟು ಅಂಚನೆ ಇಂಚಿಡ್ದು ಬರ್ಕೊಂಡ ಸಚ್ಚರಿ ಬೆಟ್ಟ ಹಿಡ್ದು ಬರ್ಕೊಂಡ 5 ಕಿಲೋಮೀಟರ್ ಉಂಟು ಇಡೇ ಬತ್ತು ಮೂಡು ಕೊಟ್ರಪಾಡಿ ಗೊತ್ತು ಸೇರೋಡು ಮೂಲೆಯಂಗನ ದೇವಸ್ಥಾನ ಊರುಂಟು ಈ ಮೂಡು ಕೊಟ್ರಪಾಡಿ ಈ ವ್ಯಾಪ್ತಿನೇ ಉಂಟು ಬಂದುಲೆ ಬಾರಿ ಪೊರ್ಲುದ ಒಂಜಿ ಕನನ ಪತ್ತೊಂದು ಇಲ್ಲಿಯ ಜಗಣ್ಣರ್ನ ಕೂಟ ಮಲ್ಲ ಒಂಜಿ ಕನನ ಪತ್ತೊಂದು ಬತ್ತಿನಂಚಿನ ಈ ಚಾನಲ್ ದ ಪುದಾರೆ ಪ್ರವರ್ಹ ಪಾಡ್ಕಾಸ್ಟ್
ಸ್ಟುಡಿಯೋ ಬಾರಿ ಪೊರ್ಲುದ ಚಾನಲ್ ಪಂಡಲ ತಪ್ಪ ಒಂದು ಅವಿಟ್ಟು ಕೊಡಿ ಅಡಿಟ್ಟು ಬರ್ಪುನಂಚಿನ ಪರತಿರಿ ತುಳುನಾಡದ ಆಚಾರ ವಿಚಾರ ಆದಕ್ಕೂ ಐತಿಹ್ಯ ವಿಚಾರಲತ್ತು ಆದಕ್ಕೂ ದೆಂಗುದು ಬೋತಿನಂಚಿನ ಆ ವಿಚಾರನೆ ತೆರಿಪವನಂಚಿನ ಎಲ್ಲಿಯ ಪ್ರಯತ್ನ ಇದುವೇ ಪರತಿರಿ ಎಸಲು ಒಂಜೆಟ್ಟು ಅಪ್ಪೆ ಸತ್ಯೋನಪುರತ ಸಿರಿ ಕೊಡ್ಸರಾಳ್ವೇರ್ನ ಮದಿಮೆಯಾದ ಬತ್ತಿನಂಚಿನ ಈ ಜಾಗ ಮೂಡು ಕೊಟ್ರಪಾಡಿ ಗೊತ್ತು ಈ ಮೂಲು ಉಪ್ಪುನಂಚಿನ ಕುರುಹುಲನ್ನು ಮಾತ ನಮ್ಮ ತೊಜಿಪಾಯ ಅಂಚ ಅದು ಪುನಗ ಮಾತೆರೆಗಳ ಖುಷಿ ಕೊರ್ತುನು ಪನ್ಪುನಂಚಿನ ಒಂಜಿ ಉಡಲ್ದ ಒಂಜಿ ಆಸಲೆ ಎಂಕಲ್ದ ಉಂಡು ಅಂಚ ಅದು ಪುನಗ ಈ ಖುಷಿ ಕೊರ್ತಿನಂಚಿನ ವಿಚಾರ ಅನೇಕ ಒಂಜಿ ತಪ್ಪುಲು ಉಪ್ಪೆರ ಯಾವು ಅಂಚತ್ತು ಇಂಚ ಪನ್ಪಿನ ಕುಳಿತು ನಾನು ಎಂಕ್ಲೆಗೆ ಲೆಪ್ಪು ಕೊರ್ತು ಎಂಕಲ್ದ ಪೊರ್ಲುಡು ಎಂಕ್ಲೆಗೆ ಸಲಹೆನ ಕೊರ್ಲೆ ಅಂಚ ಅದು ಪುನಗ ನಿಕಲ್ದ ಇದು ಪೊರ್ತುಡು ನಿಕಲು ಸಾವಾದಾನಡ ಈ ಕಾರ್ಯಕ್ರಮ ಯಾರು ವಿಶೇಷವಾದ ಎಂಕ್ಲೆಗೆ ಈ ಜಾಗೆಗೂ ಬರಡುಂದಾಂಡ ಪ್ರಮುಖವಾದ ಕಾರಣ ಏರು ಅಂದು ಪಂಡಗ ಮೂಡು ಕುಟ್ರಪಾಡೆ ಗೊತ್ತದ ಹಿರಿಯರು ಗೌರವಾನ್ವಿತ ಶುಕಾನಂದ ಶೆಟ್ರಿಗೆ ಅತ್ಯಂತ ವಿನಮ್ರ ಭಾವದ ಸೊಲ್ಮಿಲ್ನ ಸಂದೇಹ ಮಂತೊಂದುಲ್ಲೆ ಬಂದುಳೆ ಇದು ಮಾತ ನಮ್ಮ ಪರತಿರಿ ಎಸಲು ಒಂಜೆಟ್ಟು ಅಪ್ಪೆ ಸಿರಿನ ಆ ಕೊಟ್ರಪಾಡಿ ಗುತ್ತುದ ಕೊಡ್ಸರಾಳ್ವೇರ್ನ ಆಣಿದ ಕಾಲದ ಆ ಮಣ್ಣಿಗೆ ಅಕುಲು ಬಾಳು ಬದುಕಿದಿನಂಚಿನ ಒಂದು ಜಾತು ಕುರುಹುಲನ್ನ ಮತ್ತು ಒಂದು ಬತ್ತ ಪರತಿರಿ ಎಸಲು ಒಂಜೆಡು ತೊಚ್ಪೈನಂಚಿನ ಈ ವಿಚಾರಡೆ ಅನೇಕ ಒಂಜಿ ತಪ್ಪು ತರಲು ದದಾನ್ಲ ಇತ್ತನಂದ ನಿಕುಲು ಬಂಜಿಗೆ ಮಟ್ಟೆಲ್ಗೆ ಪಾಡೊಂದು ಎಂಕ್ಲೇನೆ ನಿಕಲನೆ ಓರ್ದ ಜವನೀರು ಬಂಡದು ಎನ್ನದು ಎಂಕ್ಲೆಗೆ ಲೆಪ್ಪು ಕೊರ್ಲೆ ಲೆಪ್ಪು ಕೊರ್ತು ದಾದಾನ್ಲ ತತ್ತದಿತ್ತು ನಾನು ಎಂಕ್ಲೆಗೆ ಬೆರಿತಾಂಗ ಕೊಡ್ತು ಅಂಚತ್ತು ಇಂಚ ಅಂದು ಬಂದ ತೆರಿಪಾಲೆ ಅಂಚ ಅದು ಪುನಗ ಈತು ಶೋಕದ ಒಂಜಿ ಕಾರ್ಯಕ್ರಮ ಮುಡ್ದು ಬರೋದಂಡ ನಮ್ಮ ಚಾನಲ್ ಒಂದು ಬಂದಾಗ ಪ್ರವರ್ಹ ಪಾಡ್ಕಾಸ್ಟ್ ಸ್ಟುಡಿಯೋ ಅದು ಪುನಗ ನಮ್ಮ ಊರುಡು ಅನೇಕ ವಿಷಯಾಲು ಉಪ್ಪುನು ಒಂಜಿ ಗೊತ್ತಿಜ್ಜಂದಿನ ವಿಷಯ ಸಮಾಜಕ್ಕೆ ತೆರಿಪವನಂಚಿನ ವಿಷಯ ಅತ್ಯಗತ್ಯವಾದ ಉಪ್ಪುನಂಚಿನ ದಾದಾಲ ಒಂಜಿ ವಿಷಯ ಅದೇ ಮೆತ್ತಟ್ಟಿತ್ತನಂದ ಎಂಕ್ಲೆಗೆ ಲೆಪ್ಪು ಕೊರ್ಲೆ ಎಂಕುಲು ಬರ್ಪುನಂಚ ಪ್ರಯತ್ನ ಮನ್ಪುವ ನಿಕ್ಲೆಗೆ ಮಾತ್ರೆಗಳ ಎಡ್ಡಾವಡು ಸರ್ವೇ ಜನ ಸುಖಿನೋ ಭವಂತು ಸುಲ್ಮೆನ್.